ಗ ಮಾತೆರೆಲ್ಲ ಅನ್ಮ್ಯೂಟ್ ಮಾಡ್ತೇವೆ. ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತೀಂ ವ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷ ಭದ್ರೇಷು ನಷ್ಟಪ್ರಾಯೇಷು ನಿತ್ಯಂ ಭಾಗವತ ಸೇವಯಾ. ನಿತ್ಯಂ ಭಾಗವತೆ ಸೇವಯಾ. ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ. ಭಗವತಿ ನೈಷ್ಠಿಕಿ. ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಮಾತಿರೆಗ್ಲ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದು ನಮ್ಮ ಅದೇ ಶನಿವಾರ ಬೊಕ್ಕ ಆದಿತ್ಯವಾರ ನಮ್ಮ ಚೈತನ್ಯ ಚರಿತಾಮೃತ ಗ್ರಂಥದ ಬಗ್ಗೆ ನಮ್ಮ ಕಲ್ಪುವ ಪಂಚದ ಚೈತನ್ಯ ಚರಿತಾಮೃತ ನಮಕ್ ವಿಶೇಷವಾದ ಚೈತನ್ಯ ಮಹಾಪ್ರಭು ನಮಗೆ ಪಣಾರು ಕಲಿಯುಗಡು ಸಾಕ್ಷಾತ್ ಭಗವಂತನೇ ಪಣ ಭಕ್ತಿರಾದ ಅವತಾರ ಮಂತು ಬೈದೇರು. ಪಣ ದಾಯಪಣ ಭಕ್ತಿ ಎಂಚ ಮನ್ಪೋಡು ನಮಕ್ ಕಲ್ಪಾಯರೆ. ಅದೇ ದೇವೇರ್ನ ಹಿಡ್ದು ಪೊರ್ಲುಡು ನಮಕ್ ಏರ್ಲ ಪಣದು ಕೊರ್ರೆ ಸಾಧ್ಯ ಜಂಚದ ಸಂಕೀರ್ತನ ಅದೇ ಶಾಸ್ತ್ರ ಪೂರ ಪನ್ಪುಣ ಒತ್ತು ಕೊರ್ದು ಕಲಿಯುಗಡ್ ವಿಶೇಷವಾದ ಹರಿನಾಮ ಸಂಕೀರ್ತನ ದೇವೇರ್ನ ನಾಮಸ್ಮರಣೆ ಭಾಗವತಡೆ ಪಂತೇರು. ಪಣ ಕಲಿಯುಗ ಮಲ್ಲ ದೋಷದ ನಿಧಿಗೆ ಅವೇ ಕಲಿಯುಗಡ್ ಪಂಡ ಜನಕ್ಲಿ ಇತ್ ಡಿಪ್ರೆಷನ್ ಎಂಜೈಟಿ ಟೆನ್ಷನ್ ಓಲು ಪೋಂಡಲ ತುಲಿ ಅದೇ ಮಾತಿಲ್ಲ ನೆಟ್ಟೆ ಬೂರ್ನ ಹಾಕ್ಲಿ ಪಂಡ ಹಾಕ್ಲಿ ಕೆಲವರು ಸೂಸೈಡ್ ಮನ್ಪೇರು ಕೆಲವರಿಗೆ ದಾದ ಪಂಡ ಪೂರಾ ದಿಕ್ಕಡ್ಲ ಅಧರ್ಮ ಅದೇ ಐಕ್ ಒಂದು ಪರೀಕ್ಷಿತ ರಾಜಗ್ ಭಾಗವತದ ಪದ್ರಾಡ್ನೆ ಸ್ಕಂದಡ್ ಈ ಮೂಜಿನ ಅಧ್ಯಾಯ ಬರ್ಪುನು ಭೂಮಿ ಗೀತೆ ಐತ ಲಾಸ್ಟ್ ಪನ್ಪೇರು ದಾದ ಪಂಡ ಕಲೇರ್ ದೋಷೆ ನಿಧಿ ರಾಜನ್. ಕಲಿಯುಗ ದೋಷದ ನಿಧಿ ಒಲ್ಪ ಪೋಂಡಲ ನಾವು ಸರಿ ತೋಚಿ ಪೂರ ದೋಷದ ಕಡಲಿಗೆ ಕಲೇರ್ ದೋಷೆ ನಿಧೆ ಪಣ ನಿಧಿ ಕಲಿಯುಗ ದೋಷದ ನಿಧಿಗೆ ಅಂಡ ಒಂಜಿ ಎಡ್ಡೆ ಗುಣ ಉಂಡಿ ಪನ್ಪೆ ಅಸ್ತಿ ಏಕೋ ಮಹಾನ್ ಗುಣ ಒಂಜಿ ಎಡ್ಡೆ ಗುಣ ಮಹಾನ್ ಗುಣಗೆ ಕೀರ್ತನಾದೇವ ಕೃಷ್ಣಸ್ಯ ಮುಕ್ತ ಸಂಘ ಪರಂ ವ್ರಜತ್. ಏರ ಕೃಷ್ಣನ ಕೀರ್ತನೆ ಮನ್ಪೇರು ಕಲಿಯುಗಡು ಅಕ್ಲಿ ಸಂಸಾರ ಬಂಧ ನಡೆದು ಬಿಡುಗಡೆ ಆಪರಿಗೆ ಅಂಚದು ಬೊಕ್ಕ ಧರ್ಮ ಪನ್ಪೇರು ಕೃತೆ ಅಧ್ಯಾಯತೋ ವಿಷ್ಣು. ಸತ್ಯಯುಗ ತ್ರೇತಾಯುಗ ಕೃತಯುಗ ನಮ ಪನ್ಪ ಆ ಯುಗಟ್ ವಿಷ್ಣುನ ಧ್ಯಾನ ಮಂತದು ದೇವರೇನ್ ಪ್ರಾಪ್ತಿ ಮಂತೊಂದಿತ್ತರಿಗೆ. ತ್ರೇತಾಯಾಮ್ ಯಜತೋ ಮಕೈ. ತ್ರೇತಾಯುಗಟ್ ಯಜ್ಞ ಯಾಗ ಇದೇನ್ ಮಾತ ಮಂತದು ದೇವರೇನ್ ಪ್ರಾಪ್ತಿ ಮಂತೊಂದು ದಾಯಪಂಡ ಅಪಗ ಶುದ್ಧ ಪೆತ್ತದ ನೆಯ್ ಬೊಕ್ಕ ಬೋಡೈನ ಕನಕ್ ಯಜ್ಞಗ ಮತ್ತಿಕ್ಕೊಂತು ಕಲಿಯುಗಡ ದಾಲ ತಿಕ್ಕು ಜೊತೆ ನೆಯ್ಯೇ ತಿಕ್ಕುಜಿ ಶುದ್ಧ ಅದೇ ಯಜ್ಞಗ ಬೋಡೈನ ದಾಲ ತಿಕ್ಕುಜಿನೆಲ್ಲ ಶುದ್ಧ ನೆಯ್ ಪಾಡುಡಿಗೆ ಪೆತ್ತದ ಅವೇ
ಅಂಜದ ಅವೇತಿ ಪೂಜೆ ನಮಕ್ ಅದೇ ಯಜ್ಞ ಮನ್ಪೆರ್ಲಾ ಪೂಜೆ ಅದೇ ಅಂಜದ ತ್ರೇತಾಯುಗಟ್ ಯಜ್ಞ ಮಂತದ ದೇವರನ್ ಪ್ರಾಪ್ತಿ ಮಂತುಂತೇರು. ದ್ವಾಪರೆ ಪರಿಚರ್ಯಾಯಾಮ್ ದ್ವಾಪರ ಯುಗಟ್ ಮೂರ್ತಿ ಪೂಜೆ ಮಂತದ ದೇವರನ್ ಪ್ರಾಪ್ತಿ ಮಂತುಂತೇರು. ಆಂಡ ಕಲಿಯುಗಡ್ ಕಲೋತದ್ ಹರಿ ಕೀರ್ತನ ಕಲಿಯುಗಡ್ ಒಂಜೇ ಉಪಾಯ ಹರಿ ಕೀರ್ತನೆ. ಅಪ್ಪಗ ಆಕ್ಲ ಬುದ್ಧಿ ಉಂಡತೆ ಐಕ್ ಆಕ್ಲ ಸೀದಾ ಪೋದು ಇತ್ತ ಶಾಸ್ತ್ರಕ್ಕೆ ಏನಾರ ಪೋಲ್ನ ಆಕ್ಲಿಗೆ ಅರ್ಥ ಉಂಟು ದಾಲ ಗೊತ್ತಾಬುಜಿ. ಅದೇ ಕೆಲವರಿಗೆ ದಾಲ ಗೊತ್ತಾಬ್ ಜೈಕೆ ನಮ್ ಫಸ್ಟ್ ಮಾತೆರೆಗ್ಲ ಪನ್ಪದೆ ಕೇನು ಉನ್ಪಂಡ ದೇವರನ ನಾಮಸ್ಮರಣೆ ಮನ್ಪಲೆ ಹರೇ ಕೃಷ್ಣ ಮಹಾಮಂತ್ರ ಪನ್ಲೆ ಕೇನ್ಲೆ ಅದೇ ಅಂಚಾಂಡನೆ ಅಕ್ಲನ ಬುದ್ಧಿ ಚುರುಕಾಪನೆ ಅಕ್ಲಿಗೆ ಬೊಕ್ಕ ವಿಷಯ ಮೆಲ್ಲ ಮೆಲ್ಲ ಅರ್ಥ ಆರೆ ಸ್ಟಾರ್ಟ್ ಆಪುಂಡು ಅಂಚದ್ ಐತ ವಿಷಯ ಪಂಡ ಈ ಸಂಕೀರ್ತನ ಆಂದೋಲನ ಸ್ಟಾರ್ಟ್ ಮಂತನಾರೆ ಶ್ರೀ ಚೈತನ್ಯ ಮಹಾಪ್ರಭು ಅಂಚದ್ ಈ ಚೈತನ್ಯ ಚರಿತಾಮೃತ ಇಂಚಿನುಂಡು ಮಲ್ಲ ಗ್ರಂಥ ಪಂಡ ನೆಟ್ ಟೋಟಲ್ ಅದು ಮೂಜಿ ಬುಕ್ ಉಂಡು ಮೂಜಿ ವಿಭಾಗ ಅಂತ ಪನ್ಪೇರು ಪಂಡ ಬುಕ್ಕು ನಮತುಂಡ ಒರ್ಮ ಬುಕ್ ಉಂಡು 9 ವಾಲ್ಯೂಮ್ಸ್ ಪಂಡದು ಐಟ್ ಮೂಜಿ ವಿಭಾಗ ಆದಿಲೀಲ ಮಧ್ಯಲೀಲ ಅಂತ್ಯಲೀಲ ಆದಿಲೀಲಡ್ 17 ಅಧ್ಯಾಯ ಮಧ್ಯಲೀಲಡ್ 25 ಅಧ್ಯಾಯ ಅಂತ್ಯಲೀಲಡ್ 20 ಅಧ್ಯಾಯ ಟೋಟಲ್ ಅದು ಅಜಿಪತ್ರಡ್ ಅಧ್ಯಾಯ ಉಂಡು 11,555 ಶ್ಲೋಕ ಉಂಡು ಅಂಚತುಲೆ ನೆಟ್ ನಮಿತ ಡೈಲಿ ಮಂತ್ರ ಪನ್ಪ ಮಾತೆರೆಗ್ಲ ಗೊತ್ತುಂಡು. ಜಯ ಓ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ವೃಂದ ಅಂಚದ್ ಈ ಮಂತ್ರ ಮಾತೆಲ್ಲ ಪನ್ಪ ನಮ್ಮ ಜಪ ಮನ್ಪುನೆಕ್ ದುಂಬು ಅವೇ ಮಾತೆರ್ಲ ಮಂತ್ರ ಪಂಡದೆ ನಮ್ಮ ಜಪ ಮನ್ಪ ದಯ ಪಂಡ ದೇವರನ ನಾಮಸ್ಮರಣೆ ಮನ್ಪುನಗ ನಮ್ಮಡ ಅಪರಾಧ ಆಪುನ ಚಾನ್ಸಸ್ ಉಂಟು. ಅದೇ ಅಪರಾಧ ಆಪುನೆ ಅಪರಾಧನ ದೆಪ್ಪರೆಗೋಸ್ಕರ ತುಲೆ ದೇವರನ ನಾಮ ಜಪ ಮನ್ಪುನೆ ಎಟ್ಲ ಮೂಜಿ ಸ್ಟೇಜ್ ಉಂಟು. ಸುರುತ ನಾಮ ಅಪರಾಧ ರಡ್ನೆದ ನಾಮ ಭಾಷಾ ಅಂದು ಮೂಜಿನೆದ ಶುದ್ಧ ನಾಮ. ಅದೇ ಫಸ್ಟ್ ನಮ್ಮ ಅಪರಾಧ ಮನ್ಪ ಅದೇ ಅಂಚದ ಅಪರಾಧ ಆಪುನು ಅಂಡ್ ಜಪ ಮನ್ಪನೆ ಕುಲ್ಲುನ ಅವು ಪರಿಹಾರ ಜಪ ಮನ್ಪುನು. ಬೊಕ್ಕ ನಾಮ ಭಾಷ ಪಂಡ ಅಪರಾಧ ಆಲ್ಮೋಸ್ಟ್ ಪೂರ ಪೋಂದು ಬೈದನ ಸ್ಟೇಜಿಗೆ ನಾಮ ಭಾಷ ಅಂತ ಪನ್ಪೇರು. ಬೊಕ್ಕ ಲಾಸ್ಟ್ ಇಂದು ಪಂಡ ಶುದ್ಧ ನಾಮ ಸ್ಮರಣೆ ಅದೇ ಪಂಡ ಏತ್ ಪನ್ಪೇರು ಪಂಡ ಸ್ಕಂದ ಪುರಾಣ ಪಂಡ ವರ ದೇವರನ ಶುದ್ಧ ನಾಮಲ್ ಎತ್ತನೆ ಅವ್ಗೆ ಆ ದೇವರ ನಾಡಿ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಅಜ್ಜದು ವರ ದೇವರನ ಶುದ್ಧ ನಾಮಲ್ ಎತ್ತನ ಆ ಭಗವಂತ ನಾಡಿ ಪೋಪುನ ಗ್ಯಾರಂಟಿ ಅವೇ ಅಂಚದ್ ಮುಲ್ಪ ನಮ್ಮ ಐನು ಅದೇ ಭಕ್ತರ್ನ ಸಮೂಹ ತುಪ್ಪ ಅಂಚದ್ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ ಅವು ಎಂಚಾಂದ್ಲ ನಮ್ಮ ಇನ್ನಿತ ಕ್ಲಾಸ್ ಇರ್ತವೆ ಬೇತೆ ಬೇತೆ ಪುರಾಣ ಭಾಗವತಡ ಪಂತೇರು ಬೇತೆ ಬೇತೆ ಪುರಾಣ ಪಂತೇರು ಈ ವಿಚಾರ ವೇದಡ್ಲ ಒಂದೊಂದು ಅಂಚ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ ನಿತ್ಯಾನಂದ ಪ್ರಭು ಬಲರಾಮೇರು ಇತ್ತೆ ನಮ್ಮ ಐನೇ ಅಧ್ಯಾಯ ತೂಪತೆ ಅವು ನಿತ್ಯಾನಂದ ತತ್ವ ಇತ್ತೆ 4 ಅಧ್ಯಾಯ ತುಯ್ಯ ನಮ್ಮ ಅವು ಚೈತನ್ಯ ತತ್ವ ಅದೇ ವೆಂಚೆಂಚಿನ ವಿಷಯ ತುಯ್ಯರುಲ್ಲ 7 ಅಧ್ಯಾಯ ಉಂಡು ಮಸ್ತ್ ಹೆವಿ ಫಿಲಾಸಫಿ ತತ್ವಜ್ಞಾನ ಅವಾತ್ ಸುಲಭಡ ಅರ್ಥಲಾಪುಜಿ ಅವೇ ಐಕೋಸ್ಕರ ಇತ್ತು ಸ್ಲೈಡ್ ಮನ್ಪುನದೆ ಐಟ್ ಎಂಚಿಂಚಿನ ವಿಷಯ ಬರ್ಪುಂಡು ಇತ್ತು ಸಮ್ಮರಿ ಮನ್ಪುನ ಅದೇ ಇತ್ತು ಗಂಟೆ ಆತ ಟೈಮ್ ಕೊರ್ದು ಬರ್ಪರ್ ಅದೇ ಬತ್ತನಕ್ಲಿಗೆ ಚೂರಾಲ್ನ ವಿಷಯ ಅರ್ಥ ಅವಡು ನಮ್ಮ ಉದ್ದೇಶ ಅದೇ ಅಂಚೆನೆ ನಮ್ಮ ಪೊಕ್ಕಡೆ ನಮ್ಮ ಅದೇ ಟೈಮ್ ಪಾಸ್ ಮನ್ಪೆರ್ಲ ಪನೊಂದು ಉಪ್ಪುನತ್ತೆ ನೀಕ್ಲು ಟೈಮ್ ಪಾಸ್ ಆಯರ್ಲ ಕೇನೊಂದು ಉಪ್ಪುನತ್ತೆ ಅದೇ 4 ಅಕ್ಷರಲ್ಲ ನಮ್ಮ ಕಲ್ಪೋಡು ಬತ್ತನೆ ಅದೇ ದಾದಾಲ್ನ ಗೊತ್ತಾವಡದೆ ಅಂಚಾರೆ ಬಲ್ಲಿ ಅದೇ ರಾತ್ರಿ ಇಡೀ ರಾಮಾಯಣ ಕೇಂದ್ರ ಬೊಲ್ಪು ರಾಮಗ ಸೀತೆ ದಾದ ಅವಡು ಪಂಡನೆ ಗೊತ್ತಿಜ್ಜಿ ಅದೇ ಇಂಚ ಕೇನ್ ದಾದ ಪ್ರಯೋಜನ ಪಲ್ಲೆ ಅದೇ ಮಾತೆರೆ ಗೊತ್ತುಂಡ ಆ ವಿಷಯ ಅಂಚ ನಿತ್ಯಾನಂದ ಪ್ರಭು ಬಲರಾಮ್ಜಿ ಅಂಚದಾರ್ನ ವಿಷಯ ನಮ್ಮ ಇತ್ತ ಕಲ್ಪ ಈ 5ನೇ ಅಧ್ಯಾಯ ಮೈನಾದ ಬಲರಾಮ್ಜಿನ ವಿಷಯ ತೆರಿಪಾದ್ ಕೊರ್ಪುಂಡು ಆರ್ನ ಕೃಪೆ ಬೋಡ್ ನಮಕ್ ಆಧ್ಯಾತ್ಮಿಕ ಜೀವನ ನಮ್ಮ ದುಂಬು ಪೋಂಡ ದೇವೇರ್ನ ಸಾಕ್ಷಾತ್ಕಾರ ಆವೊಂಡ ಮುಂಡಕ ಉಪನಿಷತ್ತು ಪನ್ಪೇರು ನಾಯಂ ಆತ್ಮ ಬಲಹೀನೇನ ಲಭ್ಯ ಬಲರಾಮ್ಜಿನ ಕೃಪೆ ಇಜ್ಜಂದೆ ಅವು ಸಾಧ್ಯ ಇಜ್ಜಿ ಅವೇ ಬಲರಾಮ್ಜಿ ನಮಕ್ ಗುರುವಾರ ಅದೇ ಅಂಚದ್ ಆರ್ನ ಬಗ್ಗೆಲ್ಲ ನಮ್ಮ ಕಲ್ಪ ಬೊಕ್ಕ ಅದ್ವೈತಾಚಾರ್ಯ ಆರ್ ಮಹಾವಿಷ್ಣು ಬೊಕ್ಕ ಸದಾಶಿವನ ಅವತಾರ ಅವೇ 5 ಬೊಕ್ಕ ಗದಾಧರ್ ಪಂಡಿತ್ ಆರ್ ಶ್ರೀಮತಿ ರಾಧಾರಾಣಿ ಲಲಿತಾ ಸಖಿ ಬೊಕ್ಕ ಶ್ರೀವಾಸ ಠಾಕೂರ್ ಅದೇ ಈತ್ತು ಸರಿ ಪನ್ಪ
ಈತ್ ವಿಚಾರ ಏರೆಗ್ ಮಾತ ಬಾಯಿ ಹಠ ಆಗ್ತದೆ ಒಳ್ಳೆಗೆ ತೂ ಅಂದೆ ಪನೋಲಿ ಮೆಕ್ಲಿ ಏರು ಏನ ಐಕ್ಯನೆ ಕೆಲವರಿಗೆ ಅವು ತಾಯಿ ಪ್ರಭುಜಿ ರಿಪೀಟ್ ಪನ್ಪೇರು ಅದೇ ಐಟ್ ಗೊತ್ತಾಪುಂಡು ಏತ್ ಜನ ತೂ ಅಂದೆ ಪನ್ನೇರ ನಾವು ಮತ್ತೆ ಕೆಲವರು ಮೆಸೇಜ್ ಪಾಡ್ಯಾರ ಅದೇ ಮಮತಾ ಮಾತಾಜಿ ವೆರಿ ಗುಡ್, ಆಶಾ ಮಾತಾಜಿ, ವಿಲಾಸಿನಿ ಮಾತಾಜಿ, ಶಾಲಿನಿ ಪೂಜಾರಿ ಮಾತಾಜಿ ಅವೆ ಐನ್ ಬೊಕ ಸುಮತಿ ಆಲ್ವಾ ಮಾತಾಜಿ ತುಲೆ ಸವಿತಾ ಮಾತಾಜಿ ಕೆಲವು ಭಕ್ತರು ಮೆಸೇಜ್ ಪಾಡಿ ಅವೇ ಕೆಲವರಿಗೆ ಆವು ಪಂಡ ದಾಯೇ ರಿಪೀಟ್ ಮನ್ಪೇರೆ ಕೆಲವರಿಗೊಂದು ಅರ್ಥನೇ ಆಪುಜಿ ಅವೇ ಕೆಲವರಿಗೆ ಅರ್ಥನೇ ಆಪುಜಿ ಏತ್ ಪಂಡ ದಾಯೇ ರಿಪೀಟ್ ಪನ್ಪೇರು ಕೆಲವರಿಗೆ ಒಂಥರ ಬೋರಿಂಗ್ ಆಪುಂಡು ಅಂಚದ್ ಅಂಡ ವಿದುರ ಪನ್ಪೇರು ಮಹಾಭಾರತಡು ಈ ಬುದ್ಧಿ ಪಂಡ ತಿರಿ ನಕ್ಲು ಪಂಡ ವಿಷಯನ ಬೇಗ ಅರ್ಥ ಮಂತೋನ್ ಬೇರಿಗೆ ಅಂಡ ಹೆಂಗ್ ಗೊತ್ತಾಂಡ್ ಪನ್ಪುಜರಿಗೆ ಕ್ಷಿಪ್ರಂ ಹಿ ಜಾನೀಹಿ ಬೇಗ ಅರ್ಥ ಮಂತು ಚಿರಂ ಶೃಣೋತಿ ಬೊಕ್ಕಲ ಕೇನುವರಿಗೆ ವಿಷಯನ ಆಳವಾದ ಅರ್ಥ ಮಂತರು ಪಣ ಮೈಂಡ್ ಡೇ ಸೆಟ್ ಮನ್ಪರ ಅಂದು ಇಂಚ ಅದೇ ಹೊರಕ್ಕೆ ಕೆಲವರಿಗೆ ಅಂಚ ಹಾಕೊಂಡು ಅಂಚಿನಕ್ಲಿಗೆ ಆತು ನೆಟ್ಟು ಜ್ಞಾನ ಬರ್ಪುಜವೆ ಅಂಚದ್ ಕಲ್ಪೊಂಡಲ್ಲ ನಮಗ ತಾಳ್ಮೆ ಬೋಡು ಅವೇ ಮಾತೆರೆಗ್ಲ ಅರ್ಥ ಆಪುಜಿ ಅದೇ ಅಂಚಿನ ಶ್ರದ್ಧೆ ಭಕ್ತಿ ಇತ್ತನ ಮಾತ್ರ ಪಂಡ ಅರ್ಥ ಆಪುಜಿಂದ ಇಜ್ಜಿ ಅರ್ಥ ಆಪುಂಡು ಏರು ಶ್ರದ್ಧೆ ಕೊರದು ಪಂಡ ಕೆಲವರಿಗೆ ತುಲೆ ಕೆಲವರಿಗೆ ಹೊರ ಪಂಡ ಅರ್ಥ ಆವು ಕೆಲವರ 2 ಸರಿ 5 ಸರಿ 10 ಸರಿ ಕೆಲವರಿಗೆ ಅಂತ ಜಾಸ್ತಿ ಟೈಮ್ ದಿತ್ತು ನಾವೇ ಅಂಚದ್ ಅಣ್ಣ ಮಾತಿರೆಗ್ಲ ಒಂದು ವಿಷಯ ಅರ್ಥ ಆವಡು ಏನ್ ಪನ್ಪನೆ ಪಂಚತತ್ವ ಏರು ಅವೇ ಫಸ್ಟ್ ದಕ್ಲೆ ಒಂತೆ ಬಂಗ ಅಂಡ ಗ್ರಾಜುವಲ್ ಆದ್ನಿಕ್ಲು ಕ್ಲಾಸ್ ಕೇನ್ ಲೆಕ್ಕನೆ ಗ್ರಾಜುವಲ್ ಆದ್ ಪೂರ ಬಾಯಿ ಹಠ ಅದು ಪೋಪುನೆ ಪಂಡ ಈ ವಿಷಯ ಮಸ್ತ್ ಇಂಪಾರ್ಟೆಂಟ್ ಪಂಡ ಫಸ್ಟ್ ಬುಕ್ ಕೂಡ ಅವೇ ಒಪ್ಪುನೆ ಅಂಚದ್ ಇತ್ತೆ ಏನೊಂದು ಮಾತೆರೆಗ್ಲೋಸ್ಕರ ಪನ್ಪುನೆ ಹೊಸ ಭಕ್ತರೆಗ್ಲವೇ ಹೊಸ ಭಕ್ತರೆಗ್ಲ ಸೀನಿಯರ್ ಭಕ್ತರಿಗೋಸ್ಕರ ಅಂಚದ್ ಫಸ್ಟ್ ನಮ್ಮ ಇನ್ನಿತ ಕ್ಲಾಸ್ ಅನ್ನಿಕ್ ದುಂಬೆ ಪಂಡಿತ್ತೆ ಶ್ರೀ ಚೈತನ್ಯ ಮಹಾಪ್ರಭು ಏರು ಅದೇ ಇತ್ತೆ ದಾದಪಂಡ ಏರೇರೇನು ದೇವರು ಮಂತು ಬಿಡ್ಪೇರು ಈ ಕಲಿಯುಗಾಡು ಅದೇ ಪನ್ಪುನನೇ ಬರ್ಚಿ ಇತ್ತನಾಗ್ಲು ಪೂರ ದೇವರನ ಅವತಾರಗೆ ಉಳ್ಪಾರ್ದು ಅಂಚದ್ ಆಂಡ ಇಜೇನ್ ಏನು ಮಾನುವರು ದಡ್ಡೇರು ಮಾತ್ರ ಬುದ್ಧಿವಂತರು ಇದನ್ನು ಮಾನುಜರು ಅವೇ ದಡ್ಡರಿಗೆ ಏರೇರೇನು ದೇವರ ಮಂತು ಉಟ್ಪೇರು ಅಂಚದ್ ದೇವರು ಏರು ನೆಂಚ ಗೊತ್ತಾಪು ನಮಕ್ ನಮಕ್ ಶಾಸ್ತ್ರದ ಗೊತ್ತಾಪು ಅದೇ ಐಕೆ ನಮ್ಮ ಶಾಸ್ತ್ರ ತೋಡ್ ಪನ್ಪುನಿ ಏರೆಗೆ ಶಾಸ್ತ್ರದ ಜ್ಞಾನ ಇಜ್ಜಿ ಪಂಡ ಇದೇನ್ ಬುದ್ಧಲ ತುಲೆ ತೆರಿಪಾದೇರು ಬುದ್ಧ ದೇವರನ ಅವತಾರ ಮಾತೆರೆಗಳು ಗೊತ್ತುಂಡು ಅದೇ ಬುದ್ಧ ಬರ್ಪೆರು ಪಂಡದ 5,000 ವರ್ಷದ ದುಂಬೆ ಉಲ್ಲೇಖ ಉಂಡು ಭಾಗವತಂ ಅದೇ ಬೇತೆ ಬೇತೆ ಪುರಾಣಡು ಕಿಕಿಟೇಶು ಭವಿಷ್ಯತಿ ಎಂದು ಪನ್ಪೇರು ಭಾಗವತಂ 1ನೇ ಸ್ಕಂದದ 3ನೇ ಅಧ್ಯಾಯ ಬುದ್ಧ ಬರ್ಪೇರು ಅಂಜದ್ ಬುದ್ಧ ಬೈದೇರು ಅದೇ ಬುದ್ಧ ದಾಯಬತ್ತನೆ ಪಂಡ ಜನಕ್ಲು ಶಾಸ್ತ್ರದ ದುರುಪಯೋಗ ಮಂತಂತೇರು ಶಾಸ್ತ್ರ ಕೆಲವು ಜಾಗ ಪಂತೇರು ಪ್ರಾಣಿ ಅದೇ ಪ್ರಾಣಿನ ಕೆರೋಳಿ ಪಂಡ ಅವು ಪಂತನೆ ಪಂಡ ತಮೋ ಗುಣ ತಕ್ಲಿ ಅಂಜದ ಐತ್ತ ಪಾತೆರನು ವೇದಾಡ್ ಪಂತೇರು ಐಕ್ಲ ಕೆಲವು ನಿಯಮ ಉಂಟು ಅದೇ ಅಮಾಸೆ ದಾಣಿ ನಡು ರಾತ್ರೆಡು ಅದೇ ಐನು 7 ಭಾಗ ಮಂತದು ಐನು ದೀದು ಐಟ್ ಒಂಜಿ ಭಾಗ ದೇತೋನೇರ ಅದೇ ಈ ಗಂಗಾ ಸರತಿ ಪೇರು ಕೆಲವೇರು ಅದೇ ಪುದರ್ ಮಾತ್ರ ಅದೇ ಪರ್ಪುನೇರು ಪುದರ್ ಮಾತ್ರ ದೈವದ ದೇವರ್ನ ಅದೇ ಓಡೆ ಬಿಟ್ಟ ಅವಸ್ಥೆ ಶಾಸ್ತ್ರ ತೋಂಡ ಗೊತ್ತಾಪುಂಡು ಐ ಕೇತು ನಿಯಮ ಉಂಡು ಗೊತ್ತನ್ನೆ 7 ಭಾಗ ಮಂತದ್ದು ಒಡಿಗೆ ಐಟು ಒಂಜಿ ಭಾಗ ದೇತು ನೋಡಿ ಓಡೆ ಬಿಟ್ಟದ ಅವಸ್ಥೆ ಕಲಿಯುಗ ಪಂಡ ತೆಲಿಗ ಅದೇ ಪುದರ್ ಮಾತ್ರ ಅವು ಅಜ್ಜಾಗ ಅದೇ ದೂರ ಅಜ್ಜಾಗ ಪರ್ಪುನಿ ಅವಸ್ಥೆನೆ ದೂರ ಅಜ್ಜಾಗ ಪಾಡುನ ಪರ್ಪುನಿ ಅದೇ ಇಂಚಿನ ಮಾತ ಪಾಕ ನಡಪುಂಡು ಅದೇ ಮಾತೆರೆಗ್ಲ ಗೊತ್ತು ನೆಪ ನೋಡು ನಿಜ್ಜಿ ಅಂಚ ಶಾಸ್ತ್ರ ಮಸ್ತ್ ನಿಯಮ ಪಂತೇರು ಅವೇ ಐನ್ ಇಂಚ ದಿಯೋಡು ಅಂಚದ್ ಈತ ಭಾಗನ ಇದೆತ್ತೋ ನೋಡು ಅವೇ ಅಂಚದ್ ನಮ್ಮ ತುಲೆ ಅಂಡ ಬುದ್ಧ ದಾದಮ್ ಅಂತೇರು ಐನ್ ಇತ್ತೆ ದೆಪ್ಪೊಡಿತ್ತು ಅಂಚದ್ ವೇದದ ಇಟ್ ಪನ್ನೆ ಮಸ್ತ್ ತಮೋ ಗುಣ ತಕ್ಲಿಗೆ ಇದೇನ್ ಮನ್ಪೊಡು ಏರೆಗ ಅಂಚಿನೇನು ತಿನ್ನರೆ ಅದೇ ಅಂಚಿನ ತಿನ್ನರ್ನ ಐನ್ ಬುಡೇರ್ನ ಆಪುಜಿ ಅಕ್ಲಿಗೋಸ್ಕರ ಅವ್ ಪನ್ನೆ
ಅದಕ್ಕೋಸ್ಕರ ಬುದ್ಧ ಬತ್ತು ದಾದವಂತೇರು ಮೆತ್ಲು ವೇದನು ದುರುಪಯೋಗ ಅನ್ಪೇರು ಅತೆ ಉಲ್ಟಾ ಅರ್ಥ ಅಂತೊಂಡ ಶಾಸ್ತ್ರನು ಅತೆ ಅದಕ್ಕೋಸ್ಕರ ಇನ್ನು ಝೀರೋ ಮಂತೇರು ವೇದ ಪನ್ಪುಂಡ ವೇದನ್ ಬುಡ್ಲೆ ಬುದ್ಧ ಬತ್ತು ಫಸ್ಟ್ ಮಂತನ ಕೆಲಸ ವೇದನ್ ದೆಪ್ಪುಲೆ ಅದೇ ಅರ್ಧಾದ ಮಂತೇರು ಝೀರೋ ಮಂತ್ ಬಿಡಿ ದಾಲ ಇಜ್ಜಿ ಅಹಿಂಸಾ ಪರಮ ಧರ್ಮ ಅಂತ ಅದೇ ಏರೇಗ್ಲ ಹಿಂಸೆ ಮಂತ್ರವಲ್ಲಿ ನಿಕ್ಲಿಗೆ ಅವು ತೋಜ್ಜ ಶಾಸ್ತ್ರ ಪನ ಒಂದೊಂದು ಪನ್ನಗಳ ಅರ್ಪಂಡೇರು ಹಿಂಸೆ ಈಗ ಹಿಂಸೆ ಅಪನ ನಿಕ್ಲಿಗೆ ತೋಜ್ಜ ಈಗ ಬುದ್ಧನ ಪಾತ್ರ ಕೇಳರು ಬುದ್ಧಿಸಂ ಭಯಂಕರ ಸ್ಪ್ರೆಡ್ ಬುದ್ಧನ ದಾದೆ ಝೀರೋ ಊರೆಲ್ಲ ದೆತ್ತು ಬಿಡು ಅದೇ ಬುದ್ಧಡ ಬೊಕ್ಕ ಅರ್ನ ಕೆಲವು ಬತ್ತದು ಕೆಲವು ಶಿಷ್ಯರು ಕೆಲವು ಜನ ಬತ್ತು ಪ್ರಶ್ನೆ ಕೇಳ ಆತ್ಮ ಒಂಜೇನ ಪರಮಾತ್ಮ ಒಂಜೇನ ದೇವೇರು ಉಳ್ಳೇರ ಬುದ್ಧ ಒಯ್ಕಲ ಆನ್ಸರ್ ಮಾಡ್ತಿದ್ರು ಬೊಕ್ಕ ಅರ್ನೊಂಜಿ ಶಿಷ್ಯರು ಏರ ಆಡ ಕ್ವಶನ್ ಕೇಂದ್ರ ಇರ್ ದಾಯೆ ಅಕ್ಲ ಹತ್ತು ಪ್ರಶ್ನೆಗೆ ಏನು ಒಂದುಲೇರಿ ಇರ್ ದಾಯ ಉತ್ತರ ಪನ್ನೊಂದಿಜ್ಜರ ಯಾನಿತ್ತು ಎಂಚಿನ ಉತ್ತರ ಪನೇರ ಕೊಂಡಲ್ಲ ಅಕ್ಲು ಭ್ರಮೆಟ್ಟೆ ಬೂರುನಕ್ ಐದು ಉತ್ತರ ಕೊರಂದೆ ಕುಲ್ಲು ನಾನು ಎಡ್ಡೆ ಅತ್ತ ಅಂತ ಐಕ್ ಬೊಕ್ಕ ಪಂಡ ಬುದ್ಧ ನೆಟ್ಟು ತೆರಿಪಾವೇರು ಪಂಡ ದೇವೇರ್ನ ಜ್ಞಾನ ಉಂಡತೆ ಅವು ಶಾಸ್ತ್ರದ ಪ್ರಾಪ್ತಿಯ ಬೇತು ಒಯ್ದುಲೆ ಇಚ್ಚಿ ದೇವೇರಿ ಏರು ದಾನೆ ದಾಯ್ತ ಪನ್ಪುನ ನಮಕ್ ಶಾಸ್ತ್ರದೇ ಗೊತ್ತಾಪನೆ ಏನು ಬುದ್ಧನೇ ತೆರಿಪಾದೇರು ಬೊಕ್ಕ ಶಂಕರಾಚಾರ್ಯರು ಬರ್ತಾರೆ ಅದೇ ಬುದ್ಧ ಝೀರೋ ಅಂತ ಗೊತ್ತೇರು ಪಂಡದು ಆಕ್ಚುಲಿ ನುವೇ ಚೈತನ್ಯ ಚರಿತಾಮೃತ ನಮ ಕಲ್ಪ ಅವೇ ನುವೇ ಚೈತನ್ಯ ಚರಿತಾಮೃತಡು ಪ್ರಭುಪಾದ ಬಾರಿ ಸ್ಪಷ್ಟವಾದ ನಮಕ್ ತೆರಿಪ ಅವೇ ಪಂಡ ಈ ಇದು ಆದಿಲೀಲದ 7ನೇ ಅಧ್ಯಾಯ ತುಂಡ ಆಯ್ತು 7ನೇ ಅಧ್ಯಾಯದ ಪನ್ಪೇರು ಪ್ರಭುಪಾದ ಕೋಟ್ ಮಂತದು ಪಂಡ ಈ ಶಂಕರಾಚಾರ್ಯರು ಏರು ಪನ್ಪುನೆ ಸ್ಪಷ್ಟವಾದ ಪನ್ಪೇರು ಈ ಶಂಕರಾಚಾರ್ಯರು ಉಂಡತೆ ಬೇತಿರ್ಲತ್ತಾರು ಶಿವನ ಅವತಾರ ಅಂಚದು ಭಗವಂತ ದಾದ ಮನ್ಪೇರು ತುಲೆ ಬುದ್ಧ ಬೈದೇರು ಪಂಡಂದು ಆಚಾರ್ಯರ್ನಕ್ಲು ಬಾರಿ ಸ್ಪಷ್ಟವಾದ ಐಕ್ಕೋಸ್ಕರ ನಮ್ಮ ಶಾಸ್ತ್ರನ ಎಂಚ ಕಲ್ಪೊಡಿಗೆ ಪರಂಪರೆದ ಕಲ್ಪೊಡಿಗೆ ಅಪ್ಪಗದಾದ ಪೂಜಿ ನಮಕ್ ದಾಲ ಗೊಂದಲ ಪೂಜಿ ಈಜಿನ ನಮ್ಮ ಮಂಡೆ ಹಾಲ್ ಮಂತ್ ಉಡ್ಪೇರು ಅದೇ ಎಂಚಿನಕ್ಲೆ ಎಂಚಿನ ಪಂಡದು ಕೆಲವರು ಇಂಚಿನ ಪನ್ಪೇರು ಪಂಡದೆ ಅಕ್ಲೆಗೆ ಗೊತ್ತು ಬುಜಿ ಅಂಚ ಮತ ಉಳ್ಳೇರು ಅಂಚದ್ ತುಲೆ ಮಾತೆರೆಗ್ಲ ತೋಜವೆ ಆ ವಿಚಾರ ಪ್ರಭುಪಾದ ಪನ್ಪೇರು ಈ 7ನೇ ಅಧ್ಯಾಯ ತುಲೆ ಪಂಡ ಈ 7 ಅಧ್ಯಾಯ ಉಂಡತೆ ಮಸ್ತ್ ತತ್ವ ಉಂಟು ಅವೇ ಅರ್ಥ ಮಂತುನೇರೆ ಫುಲ್ಲು ತತ್ವರದ ಜಿಂಜಿನ ಅಧ್ಯಾಯ 7 ಅಧ್ಯಾಯ ಬೊಕ್ಕ ತತ್ವ ಈತೆ ಅತ್ ಮಧ್ಯಲಿ ಇಲ್ಲಡ್ಲ ಬರ್ಪುನು ಅಂತ್ಯಲಿ ಇಲ್ಲಡ್ಲ ಕೆಲವು ಜಾಗೆಡ್ ಬರ್ಪುನು ತತ್ವದ ಬಗ್ಗೆ ಅಂಚ ತತ್ವ ತೆರಿಯೋನ ಆತ್ ಸುಲಭಲ ಇಜ್ಜಿ ಪಂಡ ಅಂಚದ ಐನ್ ನಮ್ಮ ನೆಗ್ಲೆಕ್ಟ್ ಮನ್ಪುಲೆಕಲ ಇಜ್ಜಿ ಅದೇ ಈ ತತ್ವ ತೆರಿಯೋನೇರ್ ದಾದಾಪುಂಡು ನಮ್ಮ 2ನೇ ಅಧ್ಯಾಯಡೆ ಕಲ್ದ ಅದೇ ದಾದಾಪುಂಡು ಮನಸ್ಸು ದಾದಾಪುಂಡು ನಮ್ಮ ಪಲ್ಲೆ ತತ್ವ ತೆರಿಯೋನೇರ್ದು ದಾದಾಪು ನಮ್ಮ ಮನಸ್ಸು ದಾದಾಪುಂಡು ಹಿರೇ ಗೊತ್ತುಂಡು ಪಲ್ಲೆ ಹರೇ ಕೃಷ್ಣ ಮನಸ್ಸು ಸ್ಟ್ರಾಂಗ್ ಆಪುಂಡು ಅವೇ ಮನಸ್ಸು ಶುದ್ಧ ಆಪುಂಡು ಸ್ಟ್ರಾಂಗ್ ಆಪುಂಡು ಒಯ್ ಕನ್ಫ್ಯೂಸನ್ ಉಪ್ಪುಜ ಮನಸ್ಸು ಸ್ಟ್ರಾಂಗ್ ಆಪುಂಡು ಅದಕ್ಕೋಸ್ಕರ ನಮ್ಮ ತತ್ವನ ನೆಗ್ಲೆಕ್ಟ್ ಮಂತರ ಬಲ್ಲಿಗೆ ಐನ್ ತಿರಿಯೋ ನೋಡಿ ಅಂಚದ್ ಮುಲ್ಪ ತುಲೆ ಪ್ರಭುಪಾದ ನಮಕ್ ಈ ನೆಟ್ ಪನ್ಪೇರು ಒಂಜಿ ನಿಮಿಷ ಅಂತ ತೋಜವೆ ಮುಲ್ಪ ಶಂಕರಾಚಾರ್ಯನ ವಿಚಾರ ಪ್ರಭುಪಾದೆ ನಮಕ್ ತೆರಿಪಾವೆ ಶಂಕರಾಚಾರ್ಯರು ಈರು ಅದೇ ಇತ ಬುದ್ಧ ಬತ್ತು ಝೀರೋ ಮಂತ್ ಗುಡಿ ಅದೇ ಶಾಸ್ತ್ರನೇ ಇಜ್ಜಿ ఒక ದೇವರಿನ ಇಂಚ ತೆರಿಯೋನೆ ಅದೇ ತರ್ಕರ್ದು ತೆರಿಯೋನೇರ ಪುಣ ಅಂಚಾದು ಪೆರ್ ಇಂಚಾದು ಪರ್ ನಮ್ಮ ಪಂಡ ಏತು ಪಂಡ ಪಂಡ ನಾರದೇರು ಒಂಜಿ ಜಾಗೆಡ್ ಪನ್ಪೇರು ಯದಿ ವಾಂಗ್ ಮನಸಾತೀತ ಅಂತ ಪಂಡ ದೇವರೇ ಈರು ಪಾತೆರಗ್ ಮನಸ್ಸಿಗೆ ನಿಲುಕುನಾರೆ ಅತ್ತು ಈರೇನು ಹೆಂಚ ತೆರಿಯೋಣೆ ಸತ್ಯನಾರಾಯಣ ವ್ರತದ ಅಧ್ಯಾಯ ಬರ್ಕೊಂಡು ಯದಿ ವಾಂಗ್ ಮನಸಾತೀತ ಪಂಡ ಬಾಯಿ ಪಾತೆರಡ್ದು ಬೊಕ ಮನಸ್ಸರ್ದು ಈರೇನು ತಿರಿಯೋನೇರ ಅಪ್ಪುಜಿ ವರ್ಣನೆ ಮಂತ್ರ ಅಪ್ಪುಜಿ ಐಕ್ ನಿಲುಕನ್ನಾರಿ ಇದು ಅದೇ ಅಂಚದ ಆರ್ನ ಬಗ್ಗೆ ಎಂಚ ಗೊತ್ತವನು ಅದೇ ಅಂಚದ ಏರಾನ್ಲ ನಮಕ್ ವಾದ ಮನ್ಪೇರು ಪಂಡ ಶಂಕರಾಚಾರ್ಯರು ಎಂಚ ಶಿವನ ಅವತಾರ ಅಂತುಲೆ ದೇವರೇ ಪನ್ಪುನೆ ನಮಕ್ ನುಂಡತಿತ್ತೆ ಕೆಲವು ಪದ್ಮ ಪುರಾಣಡ್ ಈ ಅಧ್ಯಯನೇ ಇಜ್ಜಿ ಈ ಅಧ್ಯಯನೇ ಗಯಾಬ್ ಅವೇ
ಕೆಲವು ನೆತ್ತ ಅಂಡ ಓಲ್ಡ್ ಮಸ್ತ್ ಪುರಾತನವಾಯಿನ ಪದ್ಮ ಪುರಾಣ ಈ ಶ್ಲೋಕ ಉಂಡು, ಈ ಚಾಪ್ಟರ್ ಉಂಡು. ಈ ಚಾಪ್ಟರ್ ಕೆಲವು ನೇರ್ದು ದೈದೆ ದಾಯಪಂಡ ಶಂಕರಾಚಾರ್ಯರು ಇಂಚ ಸಾಕ್ಷಾತ್ ಶಿವ ಪನ್ಪುರ ನಮಗ್ ಗೊತ್ತಾಪ ತುಲೆ ಪಂಡ ಪದ್ಮ ಪುರಾಣಡು ಶಿವಜಿ ಅರ್ನ ಬೊಡೆದಿ ಆಯ್ನ ಪಾರ್ವತಿಗೆ ಪನ್ಪರ್. ಈ ಪಾರ್ವತಿ ಎಂಕ್ ಭಗವಂತ ವಿಷ್ಣು ಆಜ್ಞೆ ಕೊಡ್ತೇರು ಯಾನ್ ಕಲಿಯುಗಡ್ ಎಂಚ ಪೋಡಿಗೆ ಕಲೋ ಬ್ರಾಹ್ಮಣ ರೂಪಿನ ತುಲೆ ಅರಿ ಸ್ಪಷ್ಟ ಈ ಶ್ಲೋಕಡೆ ನಮ್ಮ ಅರ್ಥವಂತುಲೆ ಜಿಂಜ ಬಂಗನೆ ಇಜ್ಜಿ ದಾಯಪಂಡ ಯಾನು ಮಾಯವಾದನ ಸ್ಪ್ರೆಡ್ ಮನ್ಪುಡು ಪಂತೀರಿ ತುಲೆ ಶಂಕರಾಚಾರ್ಯರು ಭಗವಂತನ ಮಲ್ಲ ಭಕ್ತರು ಅದೇ ಅರು ವಿಷ್ಣುನನೇ ಭಕ್ತರು ಅದೇ ಅರು ಏತ್ತು ಅಷ್ಟಕಂ ಜಗನ್ನಾಥ ಅಷ್ಟಕಂ ಅದೇ ಸುಮಾರು ಗುರು ಅಷ್ಟಕಂ ಸುಮಾರು ಆರ್ನ ಏತ್ ನೂನ್ ಅದನ್ನೇ ಭಗವದ್ಗೀತದ ವಿಷಯಡಾರ ಏತ್ ಪಂತೇರು ಸ್ಪಷ್ಟ ಆಗು ಅಂಚದ ಆರು ಮಾಯವಾದನ ಸ್ಪ್ರೆಡ್ ಮನ್ಪರೆ ಕಾರಣ ಉಂಡು ಅವೇ ಆರು ಪೊಕ್ಕಡೆ ಸ್ಪ್ರೆಡ್ ಮಂತನೆ ಪೂರ ಒಂಜೆ ಬ್ರಹ್ಮನ್ ದಯಪಂಡ ಇತ್ತೆ ಝೀರೋಡ್ದು ನಮ್ಮ ಸೀದಾ ಹೀರೋ ಮನ್ಪರೆ ಆಪುಂಡು ಇಜ್ಜತೆ ಝೀರೋನು ಫಸ್ಟ್ ಐಕೊಂಜಿ ವ್ಯಾಲ್ಯೂ ಕೊರು ಅಂಚದ ಝೀರೋ ಬುದ್ಧ ಝೀರೋ ಮಂತ್ ಪೋಯರ್ ಪಂಡದ ಶಂಕರಾಚಾರ್ಯರ್ ಬತ್ತದ ಐಕ್ ವ್ಯಾಲ್ಯೂ ಕೊರಿ ರಾತಾದ ಮಂತೇರ್ ಪಂಡ ಶಾಸ್ತ್ರನ ಪಿರ ಸ್ಥಾಪನೆ ಮಂತೇರು ಅದೇ ವೇದನ್ ಅಂಚದ ಶಾಸ್ತ್ರ ಇಂಪಾರ್ಟೆಂಟ್ ಪಂಡೆ ಅರೆ ಐಕ್ ಇಂಪಾರ್ಟೆನ್ಸ್ ಕೊರಿಯರು ಅಂಚದ ನಮಕ್ ಈ ಶ್ಲೋಕ ಬಾರಿ ಸ್ಪಷ್ಟ ಅದು ಗೊತ್ತಾಕೊಂಡು ದಾಯಪಂಡಂದು ಪದ್ಮ ಪುರಾಣ ಪ್ರಭುಪಾದ್ ಬಾರಿ ಕ್ಲಿಯರ್ ಆದ ಈ ಪಾತ್ರೆ ಪನ್ಪೇರು ಅಂಚದ ಏರಾಂಡಲ ಆರ್ಗ್ಯೂ ಮನ್ಪೇರಿಗೆ ಅವು ಎಂಚ ಶಂಕರಾಚಾರ್ಯರು ಶಿವನ ಅವತಾರ ಪನ್ಪರ್ ಅದೇ ಅಂಡ ಮುಲ್ಪ ಪ್ರಭುಪಾದ್ ನಮಕ್ ಇಂದು ಕೊರ್ಪೇರ್ ಅದೇ ಪ್ರೂಫ್ ಕೊರ್ಪೇರ್ ತುಲೆ ಆಚಾರ್ಯರ್ನ ಒಂಜಿ ಪರಂಪರೆರ್ ನಮಕ್ ಏನೋಡು ಕಲ್ಪೋಡು ಪನ್ಪುನೆ ಅದೇ ಪಂಡ ಕೆಲವರ ಆಕ್ಲ ಮನಸ್ಸು ಬತ್ಲೆಕ್ ಪನ್ಪೇರ್ ಅಂಚದ್ ಅರ ಸ್ಪಷ್ಟವಾದ ಪನ್ಪೇರ್ ತುಲೆ ಒನ್ ಮೇ ಆರ್ಗ್ಯೂ ದಟ್ ಸಿನ್ಸ್ ಶಂಕರಾಚಾರ್ಯ ಇಸ್ ಅನ್ ಇನ್ಕಾರ್ನೇಷನ್ ಆಫ್ ಲಾರ್ಡ್ ಶಿವ ಅದೇ ಇರಲ್ಲ ನಮ್ಮ ಆರ್ಗ್ಯುಮೆಂಟ್ ಪನ್ಪೇರ್ ಎಂಚ ಪನ್ಪರೆ ಶಂಕರಾಚಾರ್ಯರು ಶಿವನ ಅವತಾರ ಅಂದ್ how is it that he cheated people in this way ಆರು ಶಿವನ ಅವತಾರ ಅಂಡ ಪಂಡ ಆರು ಜನಕ್ಲಿಂದ ಇಂಚ ಮೋಸ ಮನ್ಪೇರು ಶಿವನ ಅವತಾರನ ಜನಕ್ಲೆಡ್ ದಾಯಿ ಮೋಸ ಮನ್ಪೇರು ಒಂಜೆ ಪನ್ಪೇರು ಬ್ರಹ್ಮನ್ ಪೂರಲ ಒಂಜೆನ್ ದಾಯಿ ಪನ್ಪೇರು ಅಂಚ ಮುಲ್ಪ ಪನ್ನೊಂದುಲ್ಲೇರು ಪ್ರಭುಪಾದರು ದ ಆನ್ಸರ್ ಇಸ್ ದ್ಯಾಟ್ ಹಿ ಡಿಡ್ ಸೋ ಆನ್ ದ ಆರ್ಡರ್ ಆಫ್ ಹಿಸ್ ಮಾಸ್ಟರ್ ಪಂಡ ಶಂಕರಾಚಾರ್ಯ ದಾಯಿಂಚ ಮಂತೇರ್ ಪಂಡ ಆರ್ನ ಮಾಸ್ಟರ್ ಆರ್ನ ಗುರುನ ಪಂಡ ಭಗವಂತನ ಆರ್ಡರ್ನ ಆರ್ ಪಾಲನೆ ಮಂತನೆ ಅವಳ ಉಂಡು ಪದ್ಮ ಪುರಾಣ ಬಾರಿ ಚರ್ಚೆ ಉಂಡು ಈ ವಿಷಯ ಅಧ್ಯಯ ಉಂಡು ಪಂಡ ಆರ್ ಪನ್ನಗ ಕೇನುವೆರು ಈ ಮಾಯವಾದ ಸ್ಪೆಡ್ ಬಂದ್ಪುಡು ಭಗವಂತ ಇರಿಗೆ ಯಾನೇ ತಿಕ್ಕ ಈ ಮಾಯವಾದ ಸ್ಪೆಡ್ ಬಂದ್ಪಡೆ ಅವು ಏ ಮನ್ಪೋಡು ಅಂಚ ಪನ್ಪೆ ಅಂಚ ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಹೆಡ್ ದಿಸ್ ಈಸ್ ಕನ್ಫರ್ಮ್ಡ್ ಇನ್ ದ ಪದ್ಮ ಪುರಾಣ ಪದ್ಮ ಪುರಾಣ ಕನ್ಫರ್ಮ್ ಆತಂಡು ಶಂಕರಾಚಾರ್ಯರ ಶಿವನ ಅವತಾರ ಪಂಡು ಸ್ಪಷ್ಟನೆ ಟೋವೇ ಡೌಟ್ ಈಚ್ ಅದೇ ಏರ್ಲ ನಮಕ್ ಎಂಚಿನೆಲ್ಲ ಮೋಸ ಮನ್ಪೇರು ಅದೇ ನಮ್ಮ ತುಲೆ ಈ ದೇವೇರ್ನ ವಿಚಾರ ಶಾಸ್ತ್ರ ನಮ್ಮ ತೆರಿಜಿನ ಸಂಪ್ರದಾಯದ ಕೇಂಜನ ಮಸ್ತ್ ಗೊಂದಲ ಪುಲ್ಪ ಅದೇ ಏರೇರ್ನ ಪಾತ್ರ ಅದೇ ಐಕೆ ಗರುಡ ಪುರಾಣ ಬಾರಿ ಸ್ಪಷ್ಟವಾದ ಪಂಪೇರು ಅದೇ ನಮ್ಮ ಜೀವನ ಮೋಸ ಪೋಯರ್ನ ಮೂಜಿ ನಿಯಮ ಪಾಲನೆ ಮನ್ಪುಡು ಪಂಪೇರು ಅದೇ ಉತ್ತಮೈ ಸಹ ಸಂಗತ್ಯಂ ಅದೇ ಶ್ರೇಷ್ಠ ವ್ಯಕ್ತಿನ ಭಕ್ತರ್ನ ಸಂಘ ಮನ್ಪುಡಿ ಉತ್ತಮೈ ಪಂಡ ಭಕ್ತರ್ನ ಸಂಘ ಪಂಡಿತೈ ಸಹ ಸತ್ಕಥಂ ಅದೇ ನಮ್ಮ ಪಂಡ ಇಂಚಿನಾಲ ವಿಷಯ ನಮಗ ಡೌಟ್ ಇತ್ತಂಡ ತಿಕ್ ನಕಲ ಪೋಯ್ ನಕಲ ಪೋದಕ್ಕೆ ಏನೇರವಲ್ಲಿ ಅದೇ ಏರ ಆ ವಿಷಯನ ಎಡ್ಡೆಡು ತೆರಿದುಲ್ಲೇರು ಅಕಲ ಆಚಾರ ವಿಚಾರ ಎಡ್ಡೆ ಉಂಡು ಅಂಚಿನಕಲ್ನೇ ಕೇನೋಡು ಪಂಪೇರು ಪಂಡಿತೈ ಸಹ ಸತ್ಕಥಂ ಜ್ಞಾನದ ಪಾತೆರ್ನಗ ತೆರಿನಕಲ್ನೇ ಪಾತೊಡಿಗೆ ದಯಪಂಡ ದಾಲ ಗೊತ್ತಿ ಜನಕಲ ಪಾತೆರ್ನ ಪಂಡ ಅಕ್ಲೆ ಗುಲ ಹಿಡಿದುಪ್ಪುಂಡು ಇಂಕು ಪುರ ಎಂಚಾಲ ಮೆಕ್ಲೇನ್ ಎಂಚಾಲ ಅಂದ್ ಮನ್ಪ ಅಕ್ಲೆ ಗೊತ್ತಿಜ್ಜಿ ಅಂಡ್ ಅಕ್ಲೆ ಒತ್ತುನೆ ರೆಡಿಜ್ಜೆ ನಿಕ್ಲೆಗ್ ಅಂಚ ಇಂಚ ಪಂಡ ಆಲ್ರೆಡಿ ನಮ್ಮನೆ ಅಜ್ಞಾನಿ ಅದೇ ನಮ್ಮ ಗೊತ್ತಿಜನಾಗ್ಲೇ ಪೋಂಡ ನಮ್ಮ ಅಜ್ಞಾನನ ಜಾಸ್ತಿ ಮನ್ಪೇರೆ ಕಮ್ಮಿ ಮನ್ಪೇರೆ ಪಲ್ಲೆ ಅಜ್ಞಾನನ್ ಜಾಸ್ತಿ ಮನ್ಪೇರೆ ಕಮ್ಮಿ ಮನ್ಪೇರೆ ಅಂಚಿನಾಗ್ಲು
ದಾದ ಮನ್ಪೇರು. ಅದೇ ಜಾಸ್ತಿ ಮನ್ಪೇರು. ಅದೇ ನಮ್ಮ ಅಜ್ಞಾನ ಕೂಡಲ ಜಾಸ್ತಿ ಆಪು, ನಮ್ಮ ಕನ್ಫ್ಯೂಷನ್ಗೆ ಪೋಪ ಅವೇ ಅಂಚದ ಇದೇ ನಮ್ಮ ಅರ್ಥ ಮಾಡ್ತಾರೆ. ಅಂಚದ ಮುಲ್ಪ ಪ್ರಭುಪಾದ್ ಪನ್ಪೇರು, ದಿಸ್ ಈಸ್ ಕನ್ಫರ್ಮ್ಡ್ ಇನ್ ದ ಪದ್ಮ ಪುರಾಣ ಇನ್ ದ ವರ್ಡ್ಸ್ ಆಫ್ ಲಾರ್ಡ್ ಶಿವ ಹಿಮ್ಸೆಲ್ಫ್. ಅಂಚ ಶಿವಜಿಯ ಪನ್ಪುನ ಪಾರ್ವತಿ ದಾದ ಪಂಡ ಮಾಯಾವಾದಂ ಅಶಾಸ್ತ್ರಂ ಪ್ರಚಂಡಂ ಬೌದ್ಧಮುಚ್ಯತೆ. ಬೌದ್ಧಂ ಅದೇ ಬೌದ್ಧಂ ಪಂಡ ಮುಲ್ಪ ಬುದ್ಧಿಸಂ. ಅದೇ ಬುದ್ಧಿಸಂನ ದೆಪ್ಪೆರೆಗ್ ಮೈವ ಕಲ್ಪಿತಾ ದೇವಿ ಕಲೌ ಬ್ರಾಹ್ಮಣ ರೂಪಿನ. ಯಾನ ದಾದ ಮನ್ಪೋಡಿಗೆ ಕಲಿಯುಗಡ್ ಬ್ರಾಹ್ಮಣೆ ಅದು ಪೋಡಿಗೆ. ಅದೇ ಬಾರಿ ಸ್ಪಷ್ಟವಾದ ಪನ್ಪೇರು. ಯಾನ್ ನಿರ್ಗುಣ ನಿರಾಕಾರದ ಬಗ್ಗೆ ತಿರಿಪವಡಿ ಪತೆ ಮಾತಿರಲ್ಲ ಮೋಹ. ಅದೇ ತುಲೆ ಮೋಹನಾರ್ಥಂ ಕಲೌ ಯುಗೆ ಅಂಜದ ಶಂಕರಾಚಾರ್ಯನ ಪಾತ್ರ ಕೇಂದ್ರ ನಮ್ಮ ತುಲೆ ಶಂಕರಾಚಾರ್ಯನ ನಮ್ಮ ಮಾನವ ಅರೆ ಶಿವಜಿನ ಮಾನವ, ನಮ್ಮ ಸಂಪ್ರದಾಯ ನಮ್ಮ ಮಾನವ. ಶಿವಜಿನ ಅರೆ ಶಿವಜಿ पण ಅರೆ ನಮ್ಮ ಮಾನವ ಅಂಡ ಅರ್ನ ಫಿಲಾಸಫಿ ನಮ್ಮ ಮಾನುಜ. ಅದೇ ಬುದ್ಧನಲ್ಲ ಫಿಲಾಸಫಿ ನಮ್ಮ ಮಾನುಜ. ದಾಯಪಂಡ ಅವು ಶಾಸ್ತ್ರದ ಸ್ಪಷ್ಟ ಆತನ್ ಪಂಡ ಶಂಕರಾಚಾರ್ಯರ್ ನಮ್ಮ ನಿರಾಕಾರ ದೇವೇರ್ ನಿರಾಕಾರ ಅಂಡ ಐಕ್ ಅಂಚ ಅರ್ ಮನ್ಪೆರ್ಲ ಐಕ್ಲ ಕಾರಣ ಅದೇ ಪಂಡ ಅರ್ ದೇವೇರ್ ಪಂತನೆ ಗಾನಿ ಅರ ಸ್ಪಷ್ಟವಾದ ಪನೊಂದು. ಅಂಚದ ಯಾನ ಬ್ರಾಹ್ಮಣೆ ಅದು ಪೋಡು ಅದೇ ಅಸಶಾಸ್ತ್ರ ಅದೇ ಶಾಸ್ತ್ರನು ಉಲ್ಟ ವರ್ಣನೆ ಮನ್ಪೋಡು. ಅಂಚ ತುಲೆ ದ ಮಾಯವಾದ ಫಿಲಾಸಫಿ ಮಾಯವಾದ ಪಂಡ ಮಾಯವಾದದ ವಿಚಾರ ನಮಕ್ ಏನಾರ ಒಲಿಗೆ ದಾಯ ಪಂಡ ಚೈತನ್ಯ ಚರಿತಾಮೃತಡ್ ನಮಕ್ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಮಾಯಾವಾದ್ಯ ಭಾಷ್ಯ ಸುನ್ಲೆ ಹೋಯ್ ಸರ್ವನಾಸ್. ಮಾಯಾವಾದ ಪಾತ್ರಕ್ಕೆ ಏನೋ ರಾಕ್ಲು ಸರ್ವನಾಶ ಆಗ್ಬಿಡ್ತಾರೆ. ಚೈತನ್ಯ ಮಹಾಪ್ರಭು ವಾರ್ನಿಂಗ್ ಕೊಡ್ತಾರೆ ಮಧ್ಯದಲ್ಲಿ ಇಲ್ಲಾಡ್ ಬರ್ಪುಣಿ ಈ ಪಾತ್ರ. ಅಂಜದ್ ಮುಲ್ಪ ಲಾರ್ಡ್ ಶಿವ ಇನ್ಫಾರ್ಮ್ಡ್ ಹಿಸ್ ವೈಫ್ ಪಾರ್ವತಿ ದ ಇಂಪಾಯಸ್ ಅದೇ ಅಶತ್ ಶಾಸ್ತ್ರ is covered ಬುದ್ಧಿಸಂ. ಪಣ ಇದೇನ್ ಪಂತನೆ ಬುದ್ಧಿಸಂ ನ ದೆಪ್ಪರೆ ದಾಯಪಂಡ ಬುದ್ಧಿಸಂ ಝೀರೋ ಮಂತ್ ಕೊಡ್ತೇವೆ. ಅದೇ ಝೀರೋ ಕೊಂಚ ವ್ಯಾಲ್ಯೂ ಕೊರೋಡತೆ ಐಕ್ ಶಂಕರಾಚಾರ್ಯ ಬತ್ತು ಶಾಸ್ತ್ರನ ಸ್ಥಾಪನೆ ಮಂತೆ. ಅದೇ ಶಂಕರಾಚಾರ್ಯ ಭಯಂಕರ ಇಡೀ ಸ್ಪ್ರೆಡ್ ಆಂಡ್ ಆರ್ನ ಫಿಲಾಸಫಿ ಇಡೀಕ ಅದ ಕೆಲವ್ರಿಗೆ ಏನಲ್ಲ ಉಂಟು ಈ ಶಂಕರಾಚಾರ್ಯನ ತಪ್ಪು ನೆಂಚ ಪನ್ಪಾರು. ಅವ್ರು ಇತ್ತು ಪಂಡ ಬುದ್ಧಿಸಮ್ನ ಪೂರ ಗಿಡತ್ತು ಬಿಡಿಯರು ಭಾರತರ್ದೆ ಇತ್ತು ಸ್ಪ್ರೆಡ್ ಮಂತಿರ ಅರೆ ನೆಂಚ ಮಾನವರು ಅವ್ರ ಪಣ್ಣ ತಪ್ಪು ಪಂಡದು ಐತ್ ಬೊಕ್ಕ ರಾಮಾನುಜಾಚಾರ್ಯರ್ ಬತ್ತೇರು ಅರ್ ಪಂಡೇರು ಶಂಕರಾಚಾರ್ಯ ಪಣ್ಣ ಕರೆಕ್ಟ್ ಅಂಡ ಚೂ ಡಿಫ್ರೆಂಟ್ ಉಂಡು ಪನ್ಪೇರು. ಅಂಚದ್ ತುಲೆ ಬುದ್ಧನ ಶೂನ್ಯವಾದ, ಶಂಕರಾಚಾರ್ಯನ ಅದ್ವೈತ, ರಾಮಾನುಜಾಚಾರ್ಯನ ವಿಶಿಷ್ಟ ಅದ್ವೈತ ಒಂಜತ್ತು ಒಂಜಾರೆ ಚೂರು ಡಿಫರೆನ್ಸ್ ಉಂಡು ಪಂಡೇರು. ಅಂಡ ಮಧ್ವಾಚಾರ್ಯನೋ ಪಲ್ಲೆ ಚಾಟ್ ಬಾಕ್ಸ್ ಉಂಡು ಹೂ ಸಿದ್ಧಾಂತ ಮಧ್ವಾಚಾರ್ಯನ ಎರೆ ಗೊತ್ತುಂಡು. ಅದೇ ಮಧ್ವಾಚಾರ್ಯನ ಕೈ ತೋನಂಗನೆ ಗೊತ್ತಾಗ ನನ್ನ ಫೋಟೋಟ್ಟಿ ಅದೇ ಅರ್ನ ಹೂ ಸಿದ್ಧಾಂತ ಮಧ್ವಾಚಾರ್ಯನ ದ್ವೈತ ಅವೇ ವೆರಿ ಗುಡ್. ಅದೇ ದ್ವೈತ ಸಿದ್ಧಾಂತ ಅರ್ನ ಕೈ ತುಲೆ ರಡ್ಡು ಜೀವ ಬೇತೆ ಪರಮಾತ್ಮ ಬೇತೆ ಬಾರಿ ಸ್ಪಷ್ಟವಾದ ಅವೇ. ಅಂಚದ ಐಕೋಸ್ಕರ ಬೊಕ ಚೈತನ್ಯ ಮಹಾಪ್ರಭು ಬರ್ತೇವೆ ಅರ್ ನಮಕ್ ಅಚಿಂತ್ಯ ಅಭೇದ ತತ್ವ ಐನ್ ತೆರಿಪಾಯರ. ಅಂಚದ ಬುದ್ಧಿಸಮ್ನ ದೆಪ್ಪರೆ ಶಂಕರಾಚಾರ್ಯ ಬರ್ತನೆ ಮೈ ಡಿಯರ್ ಪಾರ್ವತಿ ಇನ್ ಕಲಿಯುಗ ಐ ಅಸ್ಯೂಮ್ ದ ಫಾರ್ಮ್ ಆಫ್ ಎ ಬ್ರಾಹ್ಮಣ. ನಾನು ಬ್ರಾಹ್ಮಣನ ರೂಪನ ಎಕ್ಸೆಪ್ಟ್ ಮನ್ಪೆ ಅಂಡ್ ಟೀಚ್ ದಿಸ್ ಇಮ್ಯಾಜಿನ್ಡ್ ಮಾಯವಾದ ಫಿಲಾಸಫಿ. ಅದೇ ಕಲ್ಪನೆ ಮೈವ ಕಲ್ಪಿತಾಂ ದೇವಿ ಅದೇ ಕಲ್ಪನೆ ಇಮ್ಯಾಜಿನ್ ಆಯ್ನ ಮಾಯವಾದ ಫಿಲಾಸಫಿನ ಸ್ಪ್ರೆಡ್ ಮನ್ಪೆ ಇನ್ ಅದರ್ ಟು ಚೀಟ್ ದ ಎಥಿಸ್ಟ್. ಪಂಡ ದಾಯ ಪಂಡ ಈ ಮಾಯವಾದ ಸ್ಪ್ರೆಡ್ ಮಂತನೆ ನಾಸ್ತಿಕರೇನ್ ಮೋಸ ಮನ್ಪೇರೆ. ಅದೊಂದು ರಡ್ಡು ಮುಲ್ಪ ಶಿವಪುರಾಣ ಅಂತಲ ಪನ್ಪೇರು ಪ್ರಭುಪಾದವೇ ರಡ್ಡಿರ್ದು ನಮಕ್ ರೆಫರ್ ಕೊರ್ಪೇರು. ಐ ಡಿಸ್ಕ್ರೈಬ್ ದ ಸುಪ್ರೀಂ ಪರ್ಸನಾಲಿಟಿ ಗಾಡ್ ಹೆಡ್ ಟು ಬಿ ವಿತೌಟ್ ಫಾರ್ಮ್. ದೇವರಿಗೆ ರೂಪ ಇಜ್ಜಿ ಅಂಚ ಸ್ಪ್ರೆಡ್ ಮಂತನೆ ಶಂಕರಾಚಾರ್ಯರು. ಅಂಡ್ ವಿತೌಟ್ ಕ್ವಾಲಿಟಿ ಅರೆಗೆ ರೂಪ ಇಜ್ಜಿಗೆ ಅರೆ ಗುಣ ಇಜ್ಜಿಗೆ. ಸಿಮಿಲರ್ಲಿ
in explaining Vedanta, I describe the same Mayavada philosophy. Vedanta ಅಂಚದು ವೇದಾಂತಗಾರ ಒಂಜಿ ಭಾಷೆ ಬರೀತಾರೆ ಐತ ಪುದರೆ ಶಾರೀರಿಕ ಭಾಷ್ಯ ಅಂತೂ ವೇದಾಂತ ಸೂತ್ರಗ ಪೂರ ಸಂಪ್ರದಾಯದ ಒಂಜೊಂಜಿ ಭಾಷೆ ಉಂಟು ಅವೇ ನಮ್ಮೇಟು ಗೋವಿಂದ ಭಾಷ್ಯ ಅದೇ ಪ್ರಭುಪಾದ ಭಗವದ್ಗೀತಾ ಅರ್ಪಣೆ ಮನ್ಪುನ್ನೆ ಬಲ್ದೇವ್ ವಿದ್ಯಾಭೂಷಣ ಆರು ನಮ್ಮ ಸಂಪ್ರದಾಯಡ್ ಭಾಷೆ ಇಜ್ಜಂಡು ದಾಯಪಂಡ ನ್ಯಾಚುರಲ್ ಉಂಡು ದಾಯಪಂಡ ಭಾಗವತ ನ್ಯಾಚುರಲ್ ಕಮೆಂಟ್ರಿ ಅಂಚದ ಒಂದು ನೆಕ್ ಭಾಷೆ ಉಂಡತೆ ಮಾತಾ ಇತ್ತೆ ಶ್ರೀ ಭಾಷ್ಯ ಉಂಡು ಶ್ರೀ ಸಂಪ್ರದಾಯಡ್ ರಾಮಾನುಜಾಚಾರ್ಯರ್ ಬರೇನ ಮಧ್ವಾಚಾರ್ಯರ್ ಬರೇನ ಉಂಡು ಅಂಚದು ಒಂಜೊಂಜೆ ಸಂಪ್ರದಾಯಡ್ಲ ಒಂಜೊಂಜೆ ಭಾಷೆ ಉಂಡು ಅವೇ ಅಂಚದ ಇಂಬೆರ್ನ ವೇದಾಂತ ಸೂತ್ರದ ಭಾಷ್ಯದ ಪುದರ್ ಶಾರೀರಿಕ ಭಾಷ್ಯ ಅಂಚದ ಅಕಲ ಜೀವನನೇ ಡೂಮ್ ಆಪುಂಡು ಇದೇ ನೇರು ಸ್ವೀಕಾರ ಮಂತರು ಪಂಡ ಉಲ್ಟನೆ ಹೈಟಾರೆ ಎಕ್ಸ್ಪ್ಲೇನ್ ಮಂತನ್ನೇ ಉಲ್ಟನೆ ಪೂರ ದೇವರ ನಿರಾಕಾರ ದೇವರಿಗೆ ರೂಪ ಇಜ್ಜ ಅಂಚೆನೆ ಐನಕ್ಕೇನಾಯ್ ಡೂಮ್ ಅದೇ ಸ್ಪಷ್ಟವಾದ ಬಂತಾರೆ ಪ್ರಭುಪಾದ ಈ ಸ್ಪಿರಿಚುವಲ್ ಲೈಫ್ ಇಸ್ ಡೂಮ್ ಮಾಯವಾದಕ್ಕೆ ನಾಯ್ಪುಡಿ ಆಯ್ ಗೋವಿಂದ ಬೊಕಾಯ್ದು ಪಿದೆ ಬರ್ರೆ ಆಪುಜಿ ಭಾರಿ ಕಷ್ಟ ಉಂಟು ಅವೇ ಅಂಚದ ಮುಲ್ಪ ಐನೇ ಪಂಪರ್ ಪ್ರಭುಪಾದ similarly explaining Vedanta, I describe the same Mayavada philosophy in order to mislead the entire population toward atheism by denying the personal form of the Lord. Away Prabhupada next namak teripavera in the Shiva Purana, the supreme personality of Godhead told Lord Shiva. Anjada ಶಿವಜಿ ಪಂತರಿಗೆ ಶಿವಪುರಾಣ ಶಿವಜಿ ಅತ್ತು ಭಗವಂತನೇ ಪಂತರಿಗೆ ಶಿವ ದಾದ ಪಂಡ ದ್ವಾಪರಾದೌ ಯುಗೆ ಭೂತ್ವ ಕಲಯಾ ಮಾನುಷಾದಿಸು ಸ್ವಾಗಮೈ ಕಲ್ಪಿತೈಸ್ತ್ವಂ ಚ ಜನಾನಾಂ ಮದ್ವಿಮುಕ್ತ ಕುರು ಇನ್ ಕಲಿಯುಗ ಮಿಸ್ಲೀಡ್ ದ ಪೀಪಲ್ ಇನ್ ಜನರಲ್ ಬೈ propounding imaginary meaning for the Vedanta to bewilder them. These are the descriptions of the Purana. ಅಂದು ಶಾಸ್ತ್ರ ಬತ್ತನ ತುಲೆ ಹೆಚ್ಚು ಸ್ಪಷ್ಟವಾದ ತಿರುಪಾವೇನು ಪ್ರಭುಪಾದ ಮಗ ಅದೇ ಭಾರಿ ಸ್ಪಷ್ಟವಾದ ಶಾಸ್ತ್ರಡೇ ನಮಗ್ ಗೊತ್ತಾಪಣತೆ ಏರು ದಾನೆ ದಾದ ನಂಚ ನಮ ಇತ್ತೆ ಮುಲ್ಪ ತೆರಿಯೋನೇರ ಬತ್ತನ ಚೈತನ್ಯ ಮಹಾಪ್ರಭು ಏರು ಅದೇ ಅಂಚ ಚೈತನ್ಯ ಮಹಾಪ್ರಭು ಏರು ಪನ್ಪು ನಮಕ್ ಶಾಸ್ತ್ರ ಸ್ಪಷ್ಟವಾದ ಗೊತ್ತಾಂತುಲೆ ವೈಟ್ಲ ಭಾಗವತಂ ಮುಲ್ಪ ಕೆಲವು ರೆಫರೆನ್ಸ್ ಉಂಡವೆ ಮಾತೆರೆಗ್ಲ ಗೊತ್ತಾರೆಗೋಸ್ಕರ ಅಂಚ ಭಾಗವತಂದ 7ನೇ ಸ್ಕಂದ ಪ್ರಹ್ಲಾದ ಮಹಾರಾಜರ್ ಪನೊಂದುಲ್ಲೆರ್ ಚನ್ನ ಕಲೌ ಯದ್ ಅಭವಸ್ ತ್ರಿಯುಗೋ ದ್ವಾಸತ್ವಂ ಅಂಚದ ದೇವೋತ್ತಮ ಪರಮ ಪುರುಷನ ಕಲಿಯುಗಡ್ ಗೌಪ್ಯವಾಯಿನ ಸ್ವರೂಪ ಕಲಿಯುಗಡ್ ಪಂಡ ಅರ್ನ ಒಂದು ಅರ್ ಪ್ರಕಟ ಮಸ್ತ್ ರಹಸ್ಯ ಪಂಡು ಮಾತೆರೆಗ್ಲ ಗೊತ್ತುಜಿ ಚೈತನ್ಯ ಮಹಾಪ್ರಭು ದೇವೇರ್ ಪನ್ಪುಂಡತೆ ಮಾತೆರೆಗ್ಲ ಗೊತ್ತು ಇದಾಯ ಪಂಡ ಆರಿ ಇದೇನ್ ತೋಜದೇರು ಷಡ್ಭುಜ ರೂಪ ತೋಜದೇರು ಆಜಿ ಕೈತ ರೂಪ ಚೈತನ್ಯ ಮಹಾಪ್ರಭು ಕೆಲವು ನಮ್ಮ ನೆಕ್ಸ್ಟ್ ತೂನ ನಮ್ಮ ಕ್ಲಿಯರ್ ಆಪುಣ ಅಂಚೆನೆ ಗರುಡ ಪುರಾಣ ಅದೇ ಗರುಡ ಪುರಾಣ ದಾದ ಪಂತರ್ ತುಲೆ ಮಾತೆರೆಗ್ಲ ತೋಜುಂಡು ಗರುಡ ಪುರಾಣ ಭಗವಂತನೇ ಪನ್ಪುನೆ ಬೇತೇರ್ಲ ಗರುಡ ಪನ್ಪುನೆ ಅಹಂ ಪೂರ್ಣೋ ಭವಿಷ್ಯಾಮಿ ಯುಗ ಸಂಧ್ಯೋ ವಿಶೇಷತ ಮಾಯಾಪುರೇ ನವದ್ವೀಪೆ ಭವಿಷ್ಯಾಮಿ ಸಚೀಸುತ ಕಲಿಯುಗದ ಸುರುತ ಭಾಗಡು ಪಣ ಕಲಿಯುಗ ಇದೆ ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪುಂಡು ಕಲಿಯುಗದ ಸುರುತ 5,000 ವರ್ಷ ಉಂಡಿತ್ತೆ ಅವು 5 ಬೊಕ್ಕ ಒಂಜಿ ಏಜ್ ಬರ್ಪುಣಿಗೆ ಗೋಲ್ಡನ್ ಏಜಿಗೆ 5,000 ವರ್ಷ ಪಣ ಜನಕ್ಲು ಜಬರ್ದಸ್ತ್ ಪಾಪ ಬಂತಾರೆ ಬೊಕ್ಕ 5 ಬೊಕ್ಕ ಬಾರಿ ಸ್ಪಷ್ಟ ಹೋದೆ ನೆಕ್ಸ್ಟ್ ಕ್ಲಾಸ್ ಇತ್ತೆ ಮುಲ್ಪ ಸ್ಲೈಡ್ ಇಜ್ಜಿ ಬಾರಿ ಪೊರ್ಲುದ ಡಿಸ್ಕಷನ್ ಬರ್ಪುಂಡು ಅವೇ ಅಂಚದ ಒಂಜಿ ಐಟ್ ಭಕ್ತರ್ನ ಸಂಖ್ಯೆ ಜಾಸ್ತಿ ಆಪುಂಡ ಒಂದುವೆ 5,000 ಪಂಡ ಚೈತನ್ಯ ಮಹಾಪ್ರಭು ಬರ್ಪೆರ್ ನಮಕ್ ಈ ಹರೇ ಕೃಷ್ಣ ಮಹಾಮಂತ್ರ ಬೊಕ್ಕ ಭಾಗವತದ ಉಪದೇಶ ಮನ್ಪೆರ್ ಐನೇರ್ ಸ್ವೀಕಾರ ಮನ್ಪೆರ್ ಅಂಚದ್ ಅಕ್ಲು ಪೋದು ಗಂಗೆಡ್ ಮೀಂಡ ಗಂಗೆ ಶುದ್ಧ ಆಪುಂಡು
ಗಂಗೆಗ್ ಪನ್ಪುನೆ ಭಗವಂತ ನೆಕ್ಸ್ಟ್ ತೋಜವೆ ಅವಳ ದೀತಂಡು ಪಂಡ ಭಗವಂತ ಪನ್ಪುನೆ ನೆಕ್ಸ್ಟ್ ಸ್ಲೈಡ್ ಪಾಡ್ದು ತೋಜಾಪ ಮಂತೆಲಿಗ್ಲ ಕ್ಲಿಯರ್ ಆಪುನ ಆ ವಿಷಯ ಅಂಚದ ಮುಲ್ಪ ಭಗವಂತನೇ ಪನೊಂದುಲ್ಲೇರು ಕಲಿಯುಗದ ಸುರುತ ಬಾಗಡ್ ಯಾನ್ ಸಂಪೂರ್ಣ ಆಧ್ಯಾತ್ಮಿಕ ರೂಪಡ್ ಬರ್ಪೆ ನವದ್ವೀಪ ಮಾಯಾಪುರಡ್ ಯಾನ್ ಸಚಿನ ಮಗೆಯಾದ್ ಅವೇ ಸಚಿಸುತ್ತ ಅದೇ ಪೂರ ಪಂತೆರ್ ಮಾಯಾಪುರ ನಮ್ಮ ಎಲ್ಲ ಯಾತ್ರೆ ಪೋಪವೆ ಮಾತೆಲ್ಲ ಬರೋಡು ಚೈತನ್ಯ ಮಹಾಪ್ರಭುನ ಬರ್ತ್ ಪ್ಲೇಸ್ ಅವೇ ಗರುಡ ಪುರಾಣಡ್ ನೆಕ್ಸ್ಟ್ ಒಂಜಿ ಶ್ಲೋಕಡ್ ಪಂತೆ ತುಳು ರಡ್ಡು ಶ್ಲೋಕ ಉಂಡು ಗರುಡ ಪುರಾಣ ತೆರಿಪವನತೆ ಗರುಡ ಪುರಾಣ ಮಾತೆಲ್ಲಕ್ಕೆ ಕಾಲೇ ಪ್ರಥಮ ಸಂಧ್ಯಾಯಂ ಲಕ್ಷ್ಮೀಕಾಂತೋ ಭವಿಷ್ಯತಿ ಧಾರು ಬ್ರಹ್ಮ ಸಮೀಪಸ್ಥ ಸನ್ಯಾಸಿ ಗೌರ ವಿಗ್ರಹ ಕಲಿಯುಗದ ಸುರುತ ಬಾಗಡ್ ಪರಮ ಪುರುಷ ಬಂಗಾರದಂಚಿನ ರೂಪಡ್ ಬರ್ಪೇರು ಸುರು ಆರು ಲಕ್ಷ್ಮಿನ ಪತಿ ಆಪೇರು ಐದು ಬೊಕ್ಕಾರು ದೈವಿಕ ಮರತ ರೂಪಡ್ ತೋಜುನ ಜಗನ್ನಾಥನ ಕೈತಲ್ ಸನ್ಯಾಸಿ ಆಪೇರು ಬಾರಿ ಸ್ಪಷ್ಟ ಅದೇ ಜಗನ್ನಾಥ್ ಅದೇ ತೆಲ್ಲಂಜಿ ರಥಯಾತ್ರೆ ಉಂಡು ಪದ್ನಾಜೆಕ್ ಅವೇ ಐಕ್ಲ ಮಾತೆಲ್ಲ ಬರೋಡು ಅವೇ ನಮ್ಮ ಟೆಂಪಲ್ಡ್ ಹರೇ ಕೃಷ್ಣ ಅಂಚದ್ ನೆಕ್ಸ್ಟ್ ತುಲೆ ಶಾಸ್ತ್ರವು ಪಂಡ ನರಸಿಂಹ ಪುರಾಣ ಮಹಾಪುರಾಣ ಉಪ ಪುರಾಣ ಬರ್ಪುಣ ಐಟ್ ಪನ್ಪೆರ್ ಸತ್ಯೇ ದೈತ್ಯ ಕುಲಾದಿ ನಾಸ ಸಮಯೇ ಸಿಂಹೋರ್ಧ್ವಂ ಮರ್ತ್ಯೇ ಕೃತಿನ್ ತ್ರೇತಾಯಾಂ ದಸ್ಕಂದರಂ ಪರಿಭವನ್ ರಾಮೇತಿ ನಾಮ ಕೃತಿ ಅಂಚ ಇಟ್ಟು ನಾಲ್ ಪಂಡ ಈ ರಡ್ಡು ಶ್ಲೋಕ ಉಂಡು ನರಸಿಂಹ ಪುರಾಣಡ್ ಒಂಜಿ ಶ್ಲೋಕಡ್ ಪಂಡ ಪಂಡ ರಡ್ಡು ಯುಗತ್ತ ಅವತಾರ ಪನ್ಪೇರು ಕುಡೊಂಜಿ ಶ್ಲೋಕಡ್ ರಡ್ಡು ಯುಗತ್ತ ಅವತಾರ ಪನ್ಪೇರು ಪಂಡ ನೆಟ್ ಈ ಶ್ಲೋಕಡ್ ಉಂಡತೆ ಸತ್ಯ ಯುಗತ್ತಲ ತ್ರೇತಾ ಯುಗಡ್ ದೇವರೆಂಚೆಂಚಿನ ಆದು ಬರ್ಪೇರು ಅಂತ ಪನ್ಪೇರು ನರಸಿಂಹ ಪುರಾಣಡ್ ತುಲೆ ದಾದ ಪನ್ನೊಂದುಲೇರ್ ಪಂಡ ದೇವೋತ್ತಮ ಪರಮ ಪುರುಷ ಸತ್ಯ ಯುಗಟ್ ದೈತ್ಯರ್ನೇರ್ದು ಕಾಡ್ನ ಭೀಕರವಾಯ್ನ ಸೀಕ್ನ್ ಗುಣಪಡಿಸಾರೆ ಅರ್ಧ ನರ ಆದ್ ಅರ್ಧ ಸಿಂಹ ಆದ್ ತೋಜೊಂಡೇರು ಅದೇ ಅವ್ ನಾವು ಮುಲ್ಪ ಗೊತ್ತಾಣ ಅಂಚ ಸತ್ಯಯುಗಡ್ ಭಗವಂತ ನರಸಿಂಹ ಅವತಾರಡ್ ಬತ್ತೇರು ತ್ರೇತಾಯುಗಡ್ ರಾಮ ಪನ್ಪುನ ವ್ಯಕ್ತಿ ಆದ್ ತೋಜಿದ್ ಪತ್ತು ತರೆತ್ತ ರಾವಣನ್ ಸೋಪಾಯ ಅಂಚ ನೆಕ್ಸ್ಟ್ ಶ್ಲೋಕಡ್ ಪಂಡ ದ್ವಾಪರ ಯುಗಡ್ ಕೃಷ್ಣ ಆದ್ ಬತ್ತೇರಂದು ಬೊಕ್ಕ ಕಲಿಯುಗಡ್ ಏರಾದ್ ಬರ್ಪೇರಂದು ಈ ಶ್ಲೋಕ ಸ್ಪಷ್ಟವಾದ ನಮಗೆ ಗೊತ್ತಾಗ್ತದೆ ಗೋಪಾಲನ್ ಪರಿಪಾಲಯನ್ ವ್ರಜಪುರೇ ಭಾರಂ ಹಾರಂ ದ್ವಾಪರೇ ಗೌರಾಂಗ ಪ್ರಿಯ ಕೀರ್ತನ ಕಲಿಯುಗೆ ಚೈತನ್ಯ ನಾಮ ಪ್ರಭು ಬೊಕ್ಕ ಪಂಡ ಆ ಶ್ಲೋಕದ ಕಂಟಿನ್ಯೂಷನ್ ದ್ವಾಪರ ಯುಗಟ್ ಭೂಮಿದ ಭಾರಣ ಕಡಿಮೆ ಮಂತದ ವ್ರಜಪುರದ ಗೋಪರನ ರಕ್ಷಿಸಾರೆ ದೇವೋತ್ತಮ ಪರಮ ಪುರುಷ ಕೂಡ ಕಲಿಯುಗಡ್ ತೋಜುವರು ಅದೇ ತ್ರೇತಾಯುಗಡ್ ಬತ್ತೇರು ಕೃಷ್ಣ ಅದೇ ಬತ್ತೇರು ಅದೇ ಗೋಪ ಬಾಲಕಿಯರನ್ ಪೂರ ರಕ್ಷಣೆ ಮಂತೇರು ನಮಗ್ ಗೊತ್ತು ಅದೇ ಕಾಂಡದ ಕ್ಲಾಸ್ಗೆ ಏನ್ ಮಾತೇಳತೆ ಅಂಚದ್ ಐದು ಬೊಕ್ಕ ಆರ್ನ ರೂಪ ಬಂಗಾರ ಆಪುಣಿ ಆರ್ ಭಗವಂತನ ಪವಿತ್ರ ನಾಮ ಜಪ ಮನ್ಪುನೇಟ್ ಆನಂದನ್ ಪಡೆವೇರು ಆರ್ನ ಪುದರೆ ಚೈತನ್ಯ ಪಂಡದ್ ಇಪ್ಪುಂಡು ಅದೇ ನರಸಿಂಹ ಪುರಾಣ ಅಲ್ಲ ನಮಗ ಸ್ಪಷ್ಟ ಅದೇ ಗರುಡ ಪುರಾಣ ತುಯ್ಯ ಭಾಗವತ ತುಯ್ಯ ನರಸಿಂಹ ಪುರಾಣ ಅಂಚ ನೆಕ್ಸ್ಟ್ ತುಲೆ ಪದ್ಮ ಪುರಾಣ ಈತು ಪುರಾಣ ಉಂಡು ಕಲೆ ಪ್ರಥಮ ಸಂಧ್ಯಾಯಂ ಗೌರಾಂಗೋತ್ತಮ ಮಹೀತಲೆ ಭಗೀರಥಿ ತತೆ ರಮ್ಯೆ ಭವಿಷ್ಯಾಮಿ ಸಚಿಸುತ ಕಲಿಯುಗದ ಸುರುತ ಭಾಗಡು ಯಾನ್ ಈ ಭೂಮಿದ ಮಿತ್ತು ಭಾಗೀರಥಿನ ದಂಡೆದಾತೆ ಭಾಗೀರಥಿ ಅವೇ ಒಂದು ಗಂಗೆನ ಅದೇ ಗಂಗೆನ ದಂಡೆದ ಪುರ್ಲಾಯಿನ ಜಾಗೆಡವೆ ಇತೆ ನಮ್ಮ ಮಾಯಾಪುರ್ಡು ಪೋಂಡ ರಡ್ಡು ನದಿ ತಿಕ್ಕು ಅದೇ ಒಂಜಿ ಓ ಗಂಗಾ ನದಿ ಬೊಕೊಂಜಿ ಅವು ಗೊತ್ತುಂಡು ಎರೆಗಾಲ್ನ ಎರೆ ಗೊತ್ತುಂಡು ಅದೇ ಅದೇ ಹರೇ ಕೃಷ್ಣ ಗಂಗಾ ನದಿ ಗೊತ್ತುಂಡು ಅದೇ ಮಾತೆರೆಗ್ಲ ಕುಡೊಂಜಿ ಜಲಂಗಿ ಅದೇ ಜಲಂಗಿ ರಿವರ್ ಅವೇ ರಡ್ಡು ನದಿ ಉಂಡು ಪಂಚದ್ ಆ ಒಂದು ಗಂಗಾ ನದಿತ ಕೈತಲ್
ಆ ದಂಡೆಡ್ ಅರ್ ತೋಜುವೆರ್ ಅಂಚದ ಯಾನ ಬಂಗಾರದ ರೂಪನ ಹೊಂದುದುಪ್ಪೆ ಅಂಚಿನ ಯಾನ ಸಚ್ಚಿನ ಮಗೆ ಆದ ಜನ್ಮಗೆ ಎಂದು ಪುರ ನಮ ಕಲ್ಪವೆ ನೆಕ್ಸ್ಟ್ ಪಂಡ ಈ ಬಾಲ್ಯ ಲೀಲೆ ಪುರ ಚೈತನ್ಯ ಮಹಾಪ್ರಭುನ ನೆಕ್ಸ್ಟ್ ಬರ್ಪುಣಿ ಇಲ್ಲ ಅಧ್ಯಾಯ ಕರಿನೇರ್ದು ಬುಕ್ಕ ನಮ್ಮ ಆ ವಿಷಯ ಕಲ್ಪ ಅಂಚನೆ ವೇದಡ್ ಅದೇ ವೇದಡ್ ಅಥರ್ವ ವೇದಡ್ ಪನ್ಪೆರು ಇತ್ತೋತ್ತಂ ಕೃತೆ ಸನ್ಯಾಸೋ ವಾತರಿಷ್ಯಾಮಿ ಸಗುಣೋ ನಿರ್ವೇದೋ ನಿಷ್ಕಾಮೋ ಭೂಗು ನಿರ್ವಾಣ ತೀರಾರ್ಥೋ ಲಂಕಾನ್ ಲಖನಂದಾಯ ಕಲೌ ಚತುರ್ಸಹಸ್ರಬ್ಧೋಪರಿ ಪಂಚ ಸಹಸ್ರಭ್ಯಾಂತೆ ಗೌರವರ್ಣೋ ದೀರ್ಘಾಂಗ ಸರ್ವಲಕ್ಷಣ ಯುಕ್ತ ಈಶ್ವರ ಪ್ರಾರ್ಥಿತೋ ನಿಜ ರಸಸ್ವಾದೋ ಭಕ್ತ ರೂಪೋ ಮಿಶ್ರಖ್ಯೋ ವಿದಿತ ಯೋಗ ಶ್ಯಾಮ್ ಅಂಜದು ವೇದಡ ಅಥರ್ವ ವೇದ ಪಂಡ ಅವು ಮೂಜಿ ವೇದದ ಮಿಕ್ಸಿಂಗ್ ಋಗ್ ಸಾಮ ಯಜುರ್ ಅಥರ್ವ ವೇದ ಇಂಚಿನ ಈ ಮೂಜಿ ವೇದದ ಮಿಕ್ಸ್ ಅದೇ ಮೈನ್ ವಿಷಯ ಇಟ್ಟು ಇತ ಆಯುರ್ವೇದ ಶಾಸ್ತ್ರ ಅಲ್ಲ ಅಥರ್ವ ವೇದಡೆ ಬರ್ಪುಂಡು ಅಂಚದ ಅಥರ್ವ ವೇದಡ್ ಸ್ಪಷ್ಟವಾದ ಪಂಪೇರು ಭಗವಂತ ಯಾನ ನಾಲ್ ಕಲಿಯುಗದ 4000 ವರ್ಷ ಕರಿನೇರ್ದು ಬುಕ್ಕ ಡೇಟ್ ಅಡಕ ಪಂಪೇರು ಇದು ನಮಕ್ ಬೇತೆ ಬೇತೆ ಇದೆ ಬ್ರಹ್ಮವೈವರ್ತ ಪುರಾಣ ನಮಗ್ ಗೊತ್ತಾവുന്ന ಈ ವಿಷಯ ಅದೇ ಅದೇ ಪ್ರಭುಪಾದ್ಲ ಪಂಡಿತರು ನಮ್ಮ ಇಸ್ಕಾನ್ ಸಂಸ್ಥೆಗೆ 10,000 ವರ್ಷ ಒಪ್ಪುನೆಗೆ ನಾನು ಬೊಕ್ಕ ಇಸ್ಕಾನ್ ಇಜ್ಜದ ಅಪ್ನಿ ಕಲಿಯುಗ ಉಂಡತೆ ನನ್ನ ಪೊಯ್ಲೆ ಕಡೆ ಬಾರಿ ಬಂಗ ಯುಗ ಭಯಂಕರ ಕಾಲದ ಪ್ರಭಾವ ಭಯಂಕರ ಉಪ್ಪು ಅಂಜತ್ತುಲೆ ಹೆಚ್ಚು ಸ್ಪಷ್ಟವಾದ ಪನ್ನುವಂಗ ಲೆಕ್ಕಾಡಕ ಯಾನೆ ಕಲಿಯುಗದ 4,000 ವರ್ಷಲು ಕರಿನೇರ್ದು ಕ್ರಮಿಸೈನೇರ್ದು ಬೊಕ್ಕ 5,000 ವರ್ಷ ಮುಗಿಯು ನೆಕ್ಕದುಂಬು ಅದೇ ಇತ್ತೆ ಕಲಿಯುಗ ಸ್ಟಾರ್ಟ್ ಆದಾಯನೆ ಏತ 5,000 ಏತ್ ವರ್ಷ ಅಂಡು ನೂತ ಎರೆ ಗೊತ್ತುಂಡು ಕಲಿಯುಗದ ಸ್ಟಾರ್ಟ್ ಆದ ಏತು ವರ್ಷ ಅಂಡು ಏರ್ ಪನ್ಪಾರ ತುಕ ಏರ್ ಪನ್ಪೇರ್ ತೋಡ್ ಏರ್ ಪನ್ಪಾರ ಅದೇ ಮಾತಾಜಿ ಪಂಡ್ಯ ಹರೇ ಕೃಷ್ಣವೇ 5,128 ವರ್ಷ ಅಂಡ್ ಅದೇ ಅಂಚ ಚೈತನ್ಯ ಮಹಾಪ್ರಭು ಬತ್ತದ ಏತ್ ವರ್ಷ ಅಂಡ್ ಆಲ್ಮೋಸ್ಟ್ ಏತ್ ವರ್ಷ ಅಂಡ್ ಆಲ್ಮೋಸ್ಟ್ ಒಂಜಿ ಅಂದಾಜಿ 500 ವರ್ಷ ಅವೇ ವೆರಿ ಗುಡ್ ಅಂಚದ ನಾವು ಕುಲ್ಕು ಸ್ಪಷ್ಟ ಅಂಚದ 5,000 ವರ್ಷ ಮುಗಿಯುನೇಕ ದುಂಬಿ ಯಾನು ಭೂಮಿಗೆ ಬರ್ಪೆ ಅಂದು ಯಾನು ಗಂಗಾ ನದಿತ ದಡತ ಮಿತ್ ಬರ್ಪೆ ಅಂದು ಅವೇ ಅಲ್ಪ ಬರ್ಪೆ ಬೊಕ್ಕ ಯಾನ್ ಎತ್ತರದ ಬೊಕ್ಕ ಸಂತ ಬ್ರಾಹ್ಮಣರ ಭಕ್ತಿ ಆದುಪ್ಪೆ ಉತ್ಕೃಷ್ಟ ವ್ಯಕ್ತಿನ ಪೂರಾ ಶುಭ ಲಕ್ಷಣೆಯನ್ನು ಯಾನು ಹೊಂದುದುಪ್ಪೆ ಅಂಚ ಚೈತನ್ಯ ಮಹಾಪ್ರಭುನ ಕಾರಡ್ ಶುಭ ಲಕ್ಷಣ ಐತೆ ದೇವೇರಿಂದ ಎಂಚ ಗೊತ್ತಾಪ ನಮಕೊಂಡತೆ ಪಾದದ ಅಡಿಟ್ ಕೆಲವು ಲಕ್ಷಣ ಒಪ್ಪು ಅದೇ ನಮ್ಮ ಭಜನೆ ಅಡಿಕೆನ್ಬ ವಜ್ರಾಂಕುಶ ಪದುಮ ರೇಖೆಗಳಿಂದ ಉಜ್ವಲಿಸುವ ನಿನ್ನ ಪಾದ ಪದ್ಮವನು ಅದೇ ವಜ್ರ ಅಂಕುಶ ಕೆಲವು ಗುರುತು ಇತ ನಮ್ಮ ಟೆಂಪಲ್ ಬತ್ತರ್ನ ಅದೇ ಮಾತೆಲ್ಲ ನೆಕ್ಸ್ಟ್ ಟೈಮ್ ಬನ್ನ ಒಬ್ಸರ್ವ್ ಮಾಡ್ತೇವೆ ನಮ್ಮ ಪ್ರಭುಪಾದ್ ನಾಡೆ ಪೋಪುನ ಅಲ್ಪ ರೈಟೆಡ್ ಚೈತನ್ಯ ಮಹಾಪ್ರಭುನ ಲೋಟಸ್ ಫೀಟ್ ಉಂಟು ಅದೇ ಪಾದುಕೆ ಅದೇ ಮಾತೆಲ್ಲ ತೂತರ ಬತ್ತನಕ್ಲದೆ ಅಂಚದ ಆ ಪೂರ ಗುರುತು ಚೈತನ್ಯ ಮಹಾಪ್ರಭುನ ಪಾದಡಿತ್ತು ಪೂರ ತುಲೆ ಸ್ಪಷ್ಟವಾದ ಅಥರ್ವ ವೇದ ಪನೊಂದುಂಡು ಪೂರಾ ಅಂಚದ ಉತ್ಕೃಷ್ಟ ವ್ಯಕ್ತಿನ ಪೂರಾ ಶುಭ ಲಕ್ಷಣ ಯಾನು ಹೊಂದುದಿಪ್ಪೆ ಯಾನು ವೈರಾಗ್ಯನ ಪ್ರದರ್ಶಿಸವೆ ಅದೇ ಚೈತನ್ಯ ಮಹಾಪ್ರಭು ವೈರಾಗ್ಯ ಐಡಿಯಲ್ ಸನ್ಯಾಸಿ ಪನ್ಪೆ ಅಂಚದ ಯಾನು ಪೂರಾ ಮಂಗಲಕರ ಚಿಹ್ನೆಲೆನ ಹೊಂದುವೆ ಯಾನು ಭಕ್ತಿ ಆದುಪ್ಪೆ ಅದೇ ಚೈತನ್ಯ ಮಹಾಪ್ರಭು ಉಲ್ಪಲಾರ್ ಪಣ್ಣೆ ಇಜ್ಜಿ ಯಾನ ದೇವರ ಪಣ್ಣೆ ಅರ್ಪಣೆ ಯಾನ್ ದೇವರನ ಭಕ್ತಿ ತುಲೆ ದೇವೇರೇ ಯಾನು ದೇವೇರನ್ ಪನ್ ಪೂಜೆ ಅದೇ ಕೃಷ್ಣಾದ್ ಬನ್ನ ಪಂಡೆ ದ್ವಾಪರಗಡ ಅಣ್ಣ ಕಲಿಯುಗಡ್ ಅದೇ ಕಲಿಯುಗಡ್ ಇತ್ತದ ಅದೇ ಮಾತಾದವನ್ ಪನೆ ಯಾನ್ ದೇವೇರು ಕೆಲವು ಅದೇ ಏರಾಳ ದೇವರ ಪನ್ನ ಕೆಬಿ ಕೈದಿ ಹೊಂದಿತ್ತರಿಗೆ ಪಣ ದೇವರನ್ ಪನ್ಪುನ ಮಲ್ಲ ಅಪರಾಧ ಅದೇ ಚೈತನ್ಯ ಮಹಾಪ್ರಭು ಕಲ್ಪಾವೇರ್ ಅಂಚದ್ ಯಾನ
ಮತ್ತೆ ಅದುಪ್ಪೆ ಭಕ್ತಿ ಯೋಗನ ಅಭ್ಯಾಸ ಮನ್ಪೆ ಎನ್ನನೇ ಆಯ್ನ ಭಕ್ತಿ ಸೇವೆದ ರಸನ್ಯಾನ ಸವಿಯುವೆ. ಅದೇ ನಮ್ಗೆ ಸ್ಪಷ್ಟ ಚೈತನ್ಯ ಮಹಾಪ್ರಭು ಇಂಚ ದೇವರು ಪನ್ಪನತೆ ಈತ ರೆಫರೆನ್ಸ್ ನಮಗೆ ತೊಂಡು ಅದೇ ಅಂಚದ ಐಕೋಸ್ಕರ ಈ ವಿಚಾರನ್ ಪೂರ ನಮ್ಮ ತಿರಿಯು ನೋಡು ಶಾಸ್ತ್ರ ನಮ್ಮ ಕಲ್ಪುಡ ಅಪ್ಪಗ ನಮಕ್ ಒವೇ ತರದ ಗೊಂದಲ ಪೂಜೆ ಇಜಿನ ನಮ್ಮ ಗೊಂದಲ ಅಡ್ಬು